ಒಂಚೂರು ನಾನು ಆವಡಿತನ ಕತೆ ಒಂಚೂರು ಬೇಜಾರದ ಕತೆ ಮಸ್ತ್ ಮಸ್ತ್ ಕುಶಲದ ಕತೆ ಈ ಕತೆಕ್ಲೇನ್ ಪೂರ ಪತ್ತೊಂದು ಬರ್ಪುನ ಬಾರಿ ಮಲ್ಲ ಕತೆಕ್ಲ ಬಂಡಾರನೆ ಒಂದು ವಿಫೋರ್ ನ್ಯೂಸ್ ಪ್ರೆಸೆಂಟ್ ಮಲ್ಪುನ ಅಂಚ ಮಾತ ಕತೆ ಒಂಜಿ ಊರಿತ್ತು ಆ ಊರುಡು ಒಂಜಿ ಕಂಡನ ಕಳೆ ಒಂದಿನ ಪೊಂಜೋ ಆ ಪೊಂಜೋ ಗೊಂಜಿ ಎಲ್ಲಿ ಆಜಿ ತಿಂಗೊಲ್ದ ಬಾಲೆ ಈ ಪೊಂಜೋ ಬದುಕುನೆ ಆ ಬಾಲೆಗೋಸ್ಕರ ಏರೇರ್ನಿಲ್ಲದ ಬಾಜನ ದೆಕ್ಕದು ಏರೇರ್ನಿಲ್ಲದ ಬುಟ್ಟಿ ಚಾಕಿರಿ ಮಲ್ತದು ಆ ಬಾಲೆನ ಸಾಂಕೊಂದಿತ್ತಲ್ ಒಂಜಿ ದಿನ ದಾದನ್ ಪನ್ನಗ ಸುದೆ ಬರಿಟ್ಟು ಆ ಬಾಲೆನ ಮೀಪಾದು ಆಯಿರದಲ್ಪ ಬಾಲೆನ್ ಚೆಪ್ಪಡದಿತ್ತಲ್ ಮೋಲು ಸುದೆಟ್ಟು ಪೋದು ಬಾಲೆದ ಕುಂಟಾಡ್ತೊಂದಿತ್ತಲ್ ಉಲ್ತುರ್ದಾ ಬತ್ತಿನೊಂಜಿ ಐನು ನಾಯಿಲು ಆ ಬಾಲೆನ್ ಪತ್ತೊಂದು ಒಯ್ತೊಂದು ಪೋಪುನು ಆ ಪೊತ್ತುಗು ಆ ಅಪ್ಪೆ ಜೋರಾದ ಬೊಬ್ಬೆ ಪಾಡುವಲ್ ಎನ್ನ ಬಾಳೆಯನ್ನು ಕಾಪಾಡ್ಲಿ ಬೊಬ್ಬೆ ಪಾಡ್ನಾಗ ಊಡಿತ್ತಿನ ಬತ್ತದು ನಾಯಿಲದ ಬಾಯಿರ್ದು ಆ ಬಾಲೆಯನ್ನು ಕಾಪಾಡುವರು ಒಂಜಿ ದಿನ ಇಂಚೆನೆ ಬಾಲೆ ಮಲ್ಲ ಒಂದು ಬತ್ತಿಲಕ್ಕನೆ ಅಪ್ಪೆಗೆ ಪ್ರಾಯ ಒಂದು ಬರ್ಪುನು ಅಪ್ಪೆ ಕಡೆಗೆ ಆಸಿಗೆ ಪತ್ತುವಲ್ ತನ್ನ ಕಡೆಯತ್ತ ಕಾಲುಡು ಮಗಟ್ಟೊಂಜಿ ಪಾತ್ರೆ ಪಂಪಲ್ ಬಾಲೆ ಯಾನು ಪುಟ್ಟುನಗಲ ಬಡತ ನಡಿತ್ತೆ ಸೈನಗಲ ಬಡತ ನಡುವಲ್ಲೆ ಅಂದ ಈ ಅಂಚಾರ ಬಲ್ಲಿ ಮಗ ಈ ಪುಟ್ಟುನಗ ಬಡತನಡು ಪುಟ್ಟ ಅಂದ ಅಂದಲ ಸೈನಗ ಈ ಒಂಜಿ ಚರಿತ್ರೆನೆ ಸೃಷ್ಟಿ ಮಲ್ತ ಸೈಯೊಡುಂದು ಅಪ್ಪೆ ಪನ್ಪಲ್ ಇಂಚನೆ ದಿನ ಕಳೆಯೊಂದು ಪೋಂಡು ಅಪ್ಪೆ ಪನ್ನ ಪಾತ್ರನೆ ಬಾಲೆ ಧ್ಯೇಯ ವಾಕ್ಯವಾದ ದೆತೊನ್ನುನೆ ಊಡು ಮಾತಿರ್ನ ಬಾಯಿಡ್ಲ ಎಡ್ಡ ಪುದರ್ಕೇನ್ವಿ ಗ್ರಾಮದ ಎಡ್ಡ ಪುದರ್ಕೇನ್ವಿ ಗ್ರಾಮ ಪೋದು ತಾಲೂಕು ಆಪುಂಡು ತಾಲೂಕು ಪೋದು ಜಿಲ್ಲೆ ಆಪುಂಡು ಜಿಲ್ಲೆ ಪೋದು ರಾಜ್ಯದ ಬೊಕ್ಕ ರಾಷ್ಟ್ರ ಆಪುಂಡು ರಾಷ್ಟ್ರಡು ಪುದರ್ ಮಲ್ಪೋಯ್ ಒಂದು ಬೇತೆ ಏರ್ಲತ್ತು ನಮ್ಮ ಮಾಜಿ ಪ್ರಧಾನ ಮಂತ್ರಿ ಲಾಲ್ ಬಹದ್ದೂರ್ ಶಾಸ್ತ್ರಿಜಿನ ಕತೆ ಬಡತನ ಪನ್ಪುನವು ನಮ್ಮ ಸಾಧನೆಗೆ ಏಪಲ ಅಡ್ಡಿಯಾರ ಬಲ್ಲಿ ಅತನ ದಾದನ ಕೀಳರಿಮೆ ಪನ್ಪುನವು ನಮ್ಮ ಸಾಧನೆಗೆ ಏಪಲ ಅಡ್ಡಿಯಾರ ಬಲ್ಲಿ ನಮ್ಮ ದಾದ ಬೇಲೆ ಮನ್ಪೋನ ನಮ್ಮ ದಾದ ಸಾಧನೆ ಮಲ್ಪೋಣ ಎನ್ನುವನ ಐತ ಮಿತ್ತ ಮಾತ್ರ ನಮ್ಮ ಗಮನ ಪೋಡು ಅಂಚೆನೆ ಇಲ್ಲಿನ ಒಂಜಿ ಎಲೆಲ್ಲ ಜವನರ್ನ ಟೀಮು ಒಂಜಿ ಬಾರಿ ಮಲ್ಲ ಮೂವಿಗೆ ಕೈಪಾಡ್ದು ಒಂಜಿ ಬಾರಿ ಶೋಕದ ಮೂವಿ ಮಲ್ತದೇರಿ ಅವು ಮೂವಿ ಬೇತವುಲತ್ತು ಮಂಕು ಬಾಯ್ ದಿ ಫಾಕ್ಸಿ ರಾಣಿ ಆ ಮೂವಿಡು ಎಂಚಿನ ಮಾತ ಕಥೆಯನ್ನು ದಾದ ಮಾತ ಸಂಗತಿ ಉಂಡು ಅಕಲ ಬಾಯರಿಕೇನುಗ ಸೊ ಪ್ಲೀಸ್ ವೆಲ್ಕಮ್ ಟು ಅವರ್ ಶೋ ಟೀಮ್ ಮಂಕು ಬಾಯ್ ದಿ ಫಾಕ್ಸಿ ರಾಣಿ ಸರ್ ನಿಖಿಲ್ ಮಾತ ನಮ್ಮ ಇಲ್ಲಾಗ ಬರ್ತದೆ ಕತೆ ಪಂಡ್ರ ಬೈದಾರೆ ಸೊ ನಿಖಿಲ ಕತೆ ಎಂಚೊಂದು ನನಗೇನೊಂದು ಪೋಯಿ ಐದು ನಿಖಿಲ್ ನಮ್ಮ ಎಲ್ಲ ಬೈದಿನ ಮಸ್ತ್ ಖುಷಿ ಆಗ್ತದೆ ಇಡೀ ಇಲ್ಲ ನೀನು ಒಂಥರ ಗಿರ್ಗಿಡ್ ತಿರ್ಗಿಲಾಗ ಒಂದು ಮಾತಾಡಲ್ಲ ಖುಷಿ ಆಗ್ತದೆ ಸರ್ ಪಲ್ಲ ಎಂಚೊಲ್ಲ ಲಾಕ್ಡೌನ್ ಪುರ ಎಂಚಾನ್ ಲಾಕ್ಡೌನ್ ಮಾತಾಡಲ್ಲ ಎಂಚೊಂಡು ಅವೇ ಫೀಲ್ ಸ್ಟಾರ್ಟಿಂಗ್ ಒಂದು ಖುಷಿ ಆಗ್ಬಿಡು ಹೊಸ ಲೈಫ್ ಮಾರ ಪಗವಗಾಪನಿ ಎಬ್ಬರ ಗೋಲ ಸ್ಟಾರ್ಟ್ ಆಪುನು ಯಾರ ಕೇಳೋದು ನಿನ್ನೆ ಮಾತಾಡ ಲಾಕ್ಡೌನ್ ತೋರ ಆತೆ ರೂಪೇಶ ನೀತಿ ಲಾಕನಲ್ಲಿ ಸರ್ದಾರ್ ಎಂಚ ಪಡ ನಮ್ಮ ಫೀಲ್ಡ್ ಅಂಚತೆ ಬಿಟ್ಟು ಬೋಡು ಇಲ್ಲ ಎಕ್ಸೈಸ್ ಮಾಡ್ಕೊಂಡಿತ್ತು ಅಂಚ ಎಸ್ ಮ್ಯಾಮ್ ಪಲ್ಲ ಏನ್ ಚೊಲ್ಲಾರ ಯಾನ್ ಸೌಖ್ಯ ಈರೇನ್ ಚೊಲ್ಲಾರ ಯಾನ್ ಸೌಖ್ಯ ಮ್ಯಾಮ್ ಗೀತೇಶಣ್ಣ ಯಾನ್ ಇಡೊಂಜಿ ಕೇ ನೋಡು ಓಕೆ ಅತೆ ಫಸ್ಟ್ ಟೈಮ್ ಒಂಜಿ ಮೂವಿ ಡೈರೆಕ್ಷನ್ ಮಾಡ್ದಾರು ಒಂಜಿ ಸಾಧಾರಣ 22 ವರ್ಷ ಅಂದ್ ಏನು 23 ಯಾನ್ ಒಂಜಿ ವರ್ಷ ಎಲ್ಲಿ ಮಲ್ಲೇಜ್ 12 ವರ್ಷ ಎರಡಲ್ಲ ಎಂಚಾನ್ ಸರ್ ಮೂವಿ ಡೈರೆಕ್ಷನ್ ಮಾಡ್ತೇನೆ ಇಂಚೆ ಎಕ್ಸ್ಪೀರಿಯನ್ಸ್ ಎಂಚಾನ್ ಡೈರೆಕ್ಷನ್ ಮಸ್ತ್ ಏನ ಇಷ್ಟದ ಫೀಲ್ಡ್ ಬಾರಿ ಖುಷಿ ಟಾಂಡ್ ಬಕ ರೂಪೇಶ್ ಅಣ್ಣ ಇತ್ತರದೆ ಮಸ್ತ್ ಸಪೋರ್ಟರ್ ಆರೆನ್ ಪತ್ತೊಂದು ನಮ್ಮ ಪೋಯ್ನೆ ಸೊ ಅಡ್ಡ ರೀತಿ ದಾಂಡ್ ಇತ್ತೆ ಎಸ್ ರೂಪೇಶ್ ಅಣ್ಣ ಇರಗೆ ಮೆರ್ನ ಡೈರೆಕ್ಷನ್ ವರ್ಕ್ ಮಾಡ್ಕೊಂಡಾಗ ಎಂಚಾನ್ ರೂಪೇಶ್ ಅಣ್ಣ ಅದೇ ದಾಂಡ್ ಹೊಸಬರೊಟ್ಟಿಗೆ ವರ್ಕ್ ಮಾಡಿದ್ರೆ ಖುಷಿ ದಾಂಡ್ ಅಕ್ಕೊಂದು ಫೈರ್ ಒಪ್ಪುಂಡು ಏಪಲ ಗೀತೇಶ್ ಬತ್ತು ದುಂಬೆ ಬನವಿತ್ತು ಸಿನಿಮಾ ಅನ್ಕೊಂಡು ಸಿನಿಮಾ ಯಾವ ಸ್ಟಾರ್ಟಿಂಗ್ ಅಂತ ಸುಮಾರು ಜನ ಮಾಡ್ತಾರೆ ಪಕ್ಕಡೆ ಬಂದು ಪಕ್ಕಡ ಏಪಲ ಆನಾಗ ತೂಕ ಒಂದಿನ ಸೀರಿಯಸ್ ಆದ ಸ್ಕ್ರಿಪ್ಟ್ ಮಾತಂ ಬರ್ತೇವೆ ಎಂಕ್ ಸ್ಕ್ರಿಪ್ಟ್ ಮಾತಂ ಬಂದಾಗ ಎಂಕೊಂಜಿ ಅದಕ್ಕೆ ಸಪೋರ್ಟ್ ಮಾಡ್ಕೊಡು ಆತು ಟೈಮ್ ಇರ್ದಿಂಚಿ ಪರೊಂದಿತ್ತು ನಾವು ಸತ್ಯದ ನಂಗೆ ಒಂದು ಫೀಲ್ ಬರ್ಪುಣ ಬೇರೆ ಈತು ದಿನದಿಂಚಿ ಕರೆಕ್ಟ್ ಒಂದು ವೇಟ್ ಇತ್ತಿರು ಒಂದು ಎಡ್ಡ ಸ್ಕ್ರಿಪ್ಟ್ ಒಂದು ಹೊಸ ಕ್ಯಾರೆಕ್ಟರ್ ಎಂಕೊಂಜಿ ಹೊಸ ಕ್ಯಾರೆಕ್ಟರ್ ಆಫ್ಟರ್ ಲಾಂಗ್ ಟೈಮ್ ನಾನು ಈ ಗಡ್ಡಗೋರ ಅಡಿಕ್ಟ್ ಆಗ್ಬೇಕ ಗಡ್ಡ ಮಾತು ಎತ್ತಿದ್ದು ಮಂಚಿನ ಕ್ಯಾರೆಕ್ಟರ್ ಹೊಸ ಲುಕ್ ಎಂಕ್ ಸಿನಿಮಾ ಮಲ್ಲ ಕಮರ್ಷಿಯಲ್ ಹಿಟ್ಟು ಅಂಚಿನ ಮಾತು ಎಲ್ಲಿ ನಡೆದಿಲ್ಲ ಒಂದು ಕ್ಯಾರೆಕ್ಟರ್ ಎಲ್ಲಿ ಅನ್ ಫಸ್ಟ್ ಎಂಕ್ ಮಸ್ತ್ ಒಂದು ಬೇರೆ ಟೈಪ್ ಕ್ಯಾರೆಕ್ಟರ್ ನಾನು ಎಡ್ಡ ಫೀಲ್ ಕೊಡ್ಪುನ ಸಿನಿಮಾ ನಾನು ಅರ್ನ ಮಿತ್ತು ಧೈರ್ಯ ಇದೆ ಅರ್ನ ಹಾರ್ಡ್ ವರ್ಕ್ ಡೆಫಿನೆಟ್ಲಿ ಮಲ್ದೇರು ಸೊ ಆಯ್ತು ಮಿತ್ತು ನಮ್ಮೆಲ್ಲ ಸಪೋರ್ಟ್ ಮಾಡ್ತದೆ ಸಿನಿಮಾ ಮಲ್ತಾ ಸೊ ಎಡ್ಡ ಬೈದಿಲ್ಲ ನಿಖಿಲ್ ತೂತು ನಾವು ನಿಖಿಲ್ ಬರೋಣ ಎಂಜಾಯ್ ಸರ್ ಒಂದು ಗಿರ್ಗಿಟದ ಹಿಟ್ ಆಗ್ಬೇಕು ಈ ಆಫರ್ ಬತ್ತಿನ ಅತ್ತು ಇದೆಲ್ಲ ದುಂಬೆ ಬತ್ತಿ ಇಲ್ಲಿ ಆಕ್ಚುಲಿ ಗಿರ್ಗಿಟ್ಟಿಗೆ ಮಸ್ತ್ ದುಂಬೆ ಬೇಕು ಶೂಟಿಂಗ್ ಇಲ್ಲ ಗಿರ್ಗಿಟ್ಟಿಗೆ ಜನವರಿ
ಟೈಮ್ ಆತೀನಿ ಗಿರಿಗಿಟ್ ರಿಲೀಸ್ಗೆ ದುಂಬ ಆತೀನಿ ಗಿರಿಗಿಟ್ ದುಂಬೆ ಟಾಕ್ ಆದಿತ್ತೇನೆ ಗಿರಿಗಿಟ್ ಶೂಟಿಂಗ್ ಆಗ್ಬೇಕು ಒಂದು ಶೂಟಿಂಗ್ ಆಯ್ತು ನಮ್ಮ ಶೈಲಶ್ರೀ ಮ್ಯಾಮ್ ನೆಂಚಿ ಅಪ್ರೋಚ್ ಮಾಡ್ತಾರೆ ಸರಿ ಆರು ಬಿಸಿ ಇರ್ತಾರೆ ಒಂದು ಮಟ್ಟ ಕತೆ ಇಟ್ಟ ಬಕ್ಕ ಬಟ್ ಹೆಂಗ್ ಒಂದು ಗೆಸ್ಟ್ ರೋಲ್ ಬೋಡಿತ್ತೇನೆ ಒಂದು ಮಲಯಾಳಂ ಕ್ಯಾರೆಕ್ಟರ್ ಸೊ ಹೆಂಗ್ ಆರು ಕರೆಕ್ಟ್ ಸೂಟ್ ಆಗ್ತದೆ ಅಂಚ ಡೈರೆಕ್ಟ್ ಪೋದ್ ಪಂಡಾರೆ ಕಾನ್ಸೆಪ್ಟ್ ಇಷ್ಟ ಅಂಡ್ ಬಕ್ಕ ಓಕೆ ಪಂಡಿರ ಶೈಲಶ್ರೀ ಮ್ಯಾಮ್ ಒಂದು ಮೊಟ್ಟೆ ಕತೆ ಆಯ್ಬೊಕ್ಕ ಇಂಚಾನ್ ಮ್ಯಾಮ್ ಲೈಫ್ Life must change, and because in a first movie it gave me a big break. And mast jana panda sarala ende leppuvaru aitirdi enk gurta and aitirdi bokka khandita onji reddu ಮೂಜಿ film ante but ondu motte kate kornath onji recognition enko ola film bete sadhya korte chanda anja itere ondu motte katekla alpa bele mantinikla itta nama ಗೀತೇಶ್ ಬೈ ನೊಟ್ಟಿಗೆ ಬೇಲೆ ಮಂತಿನಕ್ಲ ಇಂಚ ಎಕ್ಸ್ಪೀರಿಯನ್ಸ್ ಒಂಜಿ ದಾದಿ ಬಂಡ ಒಂಜಿ ಸೇಮ್ ಇತ್ತಿನ ವಿಷಯದ ಬಂಡ ಒಂದುಲ ಒಂಜಿ ಮಸ್ತ್ ಯಂಗ್ ಎನರ್ಜೆಟಿಕ್ ಅಂಚಿಂದ ಒಂಜಿ ಟೀಮ್ ಗೀತೇಶ್ ಸರ್ ಆವಡ್ ಗುರು ಸರ್ ಆವಡ್ ಸೊ ಮಸ್ತ್ ಜನ ಆಲ್ ಯಂಗ್ಸ್ಟರ್ಸ್ ಇತ್ತಿನ ಟೀಮ್ ಸೊ ದಟ್ ಈಸ್ ಒನ್ ಸಿಮಿಲಾರಿಟಿ ಆ ಒಂಜಿ ಸೇಮ್ ಇತ್ತಂಡ್ ದಯಬಡ ಒಂದು ಮೊಟ್ಟೆ ಗತಿಲ ಅಂಚೆನೆ ಜವನೇರ್ ಸೇರನ್ ಮಂತಿನ ಅಂಚಿಂದ ಒಂಜಿ ಪ್ರಾಜೆಕ್ಟ್ ಬಟ್ ಇಟ್ ವಾಸ್ ರಿಯಲಿ ನೈಸ್ ಅಂಚ ಎಂಕ್ ಆಲ್ಮೋಸ್ಟ್ ಅಂದ ಒಂಜಿ ಫುಲ್ ಡೇಟ schedule ittende because this is another guest appearance on the day but it was really nice bari khushi and sir vinyas madhya sir palli dada maldar movie posa dergulera vinyas madhya first of all ana varitukul vinyas madhya ನಮಸ್ತೆ ಮಾತಾಡಲ್ಲ ಯಾನ ಈ ಸಿನಿಮಾಡು ಮ್ಯೂಸಿಕ್ ಕಂಪೋಸರ್ ಅದು ವರ್ಕ್ ಮಾಡಿದೆ ಸೊ ಇನ್ನೊಂದು 4ನೇ ಸಿನಿಮಾ ಅಂದಲ್ಲ 4 ಮೂಜಿ ಯಾನ ತುಳು ವರ್ಕ್ ಮಾಡಿ ತುಳು ಫಿಲ್ಮ್ಸ್ ತುಳು ಫಿಲ್ಮ್ ಅಂದ ನೆಡ್ದುಂಬು ಉಮ್ಮಿಲ್ ಎನ್ನ ಫಸ್ಟ್ ಮೂವಿ ಉಮ್ಮಿಲ್ ಬೊಕ್ಕ ರೂಪೇಶ್ ಅನ್ನೆ ಆಕ್ಟ್ ಮಾಡಿನ ಲಾಸ್ಟ್ ಬೆಂಚ್ ಫಿಲ್ಮ್ ಆದಿತ್ತು ಐದು ಬೊಕ್ಕ ಜೈ ಮಾರುತಿ ಯೋಗ ಮಂಡಲ ನಮ್ಮ ಪ್ರಜ್ವಲ್ ಕುಮಾರ್ ಅಥವಾ ಯಾರನ ಡೈರೆಕ್ಷನ್ ಸೊ ಕನ್ನಡ ಫಿಲ್ಮ್ ಆಕ್ಚುಲಿ ಫಸ್ಟ್ ಸೊ ಹೊಸತ್ ಎಕ್ಸ್ಪೀರಿಯನ್ಸ್ ಮಲ್ಲ ಟೀಮ್ ಒಂಜಿ ಮಲ್ಲ ಲೆವೆಲ್ ಆಲ್ಬಮ್ ಅಂತ ಈ ಸಿನಿಮಾ ಮಸ್ತ್ ಮಲ್ಲ ಸಿಂಗರ್ಸ್ ನೋನ್ ಸಿಂಗರ್ಸ್ ವಿಜಯ್ ಪ್ರಕಾಶ್ ಆದಿತ್ತು ಹರಿಚರಣ್ ಅಂಚನೆ ಇಂದು ನಾಗರಾಜ್ ಮೊಕಲೊಟ್ಟಿಗೆ ಮತ್ತೆ ವರ್ಕ್ ಮಾಡ್ತೀನಿ ಮಸ್ತ್ ಖುಷಿ ಉಂಟು ಸೊ ಮಾತೆಲ್ಲ ಫಿಲ್ಮ್ ಬತ್ತು ಮಾತೆಲ್ಲ ಸಪೋರ್ಟ್ ಮಾಡ್ಬಿಡು ಗೀತೇಶನ ಪನ್ನೆ ಈ ಮೂವಿಗೆ ಮಂಕು ಬಾಯ್ ದಿ ಫಾಕ್ಸಿ ರಾಣಿ ಒಂಜಿ ಟೈಟಲ್ ಕೊಡ್ತಾರೆ ದಾದಿ ಟೈಟಲ್ ಪೊಸತ್ ಕೇಂದ್ರಗನೇ ಪೊಸತ್ ಉಂಡು ಸೊ ದಾದಿ ಟೈಟಲ್ ಮಂಕು ಬಾಯ್ ಫಾಕ್ಸಿ ರಾಣಿ ಒಂಜಿ 3 ಟೈಟಲ್ ಕ್ರಾಸ್ ಆತ ನಿಂಗ್ಲು ಸೆಲೆಕ್ಟ್ ಮಾಡ್ಪನಾಗ ಮಸ್ತ್ ಡಿಫರೆಂಟ್ ದೀತ ಒಂಜಿ ಸ್ಪೆಲ್ಲಿಂಗ್ ಇಡ ನಿಕುಲು ಸೆಲೆಕ್ಟ್ ಮಾಡ್ತಾರೆ ಒಂದು ಒಂಜಿ ವಿಷಯ ಬರ್ತನೆ ಮಂಕು ಬಾಯ್ ಫಾಕ್ಸಿ ರಾಣಿ ಸೆಲೆಕ್ಟ್ ಮಾಡ್ತೀನಿ ಆಕ್ಚುಲಿ ಟೈಟಲ್ ಆನ್ ದೀತಿನತ್ತೆ ಒಂಜಿ ಪೂನದ ಫ್ರೆಂಡ್ ನಾನು ಇನ್ಸ್ಟಾಡ್ ಸ್ಟೋರಿ ಬರ್ದಿತ್ತೆ ಒಂಜಿ ಟೈಟಲ್ ಬೋರ್ಡ್ ಈ ರೀತಿದ ಒಂಜಿ ಕಂಟೆಂಟ್ ಗೆ ಸೊ ಆರ್ ಎಂಕ್ ಫಸ್ಟ್ ಫಾಕ್ಸಿ ರಾಣಿ ಮಂಕು ಬಾಯ್ ಅಂತ ಕಡಪ ದಿತ್ತೆ ಆಕ್ಚುಲಿ ಅವು ನೆಟ್ ಸ್ಪೆಲ್ಲಿಂಗ್ ಇರ್ದತ್ ಝಾನ್ಸಿ ರಾಣಿ ಲಕ್ಷ್ಮೀ ಬಾಯಿ ಉಂಡತೆ ಆಯ್ತ ಒಂಜಿ ಸಿಮಿಲರ್ ಆದಿತ್ತು ನಾವು ಕೈನಂಗ್ಲ ಫೀಮೇಲ್ ಓರಿಯೆಂಟೆಡ್ ಹಾಕೊಂಡು ಬಂದು ಮಂಕು ಬಾಯ್ ಫಾಕ್ಸಿ ರಾಣಿ ಇದೀಯ ಆಯ್ತ ನಮಗೆ ಸ್ಟೋರಿ ರಿಲೇಟೆಡ್ ಆಯ್ನ ಕರೆಕ್ಟ್ ಒಂದು ಉಂಟು ಆಯ್ತು ಅರ್ಥ ಉಂಟು ಸರ್ ಇರ್ನೊಟ್ಟಿಗೆ ಅಸೋಸಿಯೇಟೆಡ್ ಬೇಲೆ ಮಂತಿನಾರು ಸರ್ ಇಲ್ಲಿ ನಮ್ಮ ಸರ್ ಇದಕ್ಕೆ ಏನ್ ಸರ್ ಹೊಸ ಈ ಫಸ್ಟ್ ಟೈಮ್ ಮೂವಿ ಮಲ್ಪುನ ಅಂದು ಎನ್ನು ಏನೆ ಮತ್ತೆ ಅನ್ನ ಒಂದು 7-8 ಮೂವಿ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಅದಾದ ಪಂಡ ಬೇತೆ ಲ್ಯಾಂಗ್ವೇಜ್ ಆಲ್ಮೋಸ್ಟ್ ಮಲ್ತೇನೆ ಕನ್ನಡ ತುಳು ಮಲಯಾಳಂ ಅಂತ ಮಲಯಾಳಂ ಎಕ್ಸ್ಪೀರಿಯನ್ಸ್ ಇಲ್ಲ ನಮ್ಮ ಗೀತು ಬಾಯ್ ನೊಟ್ಟಿಗೆ ಮಲ್ದಿನ ಎಕ್ಸ್ಪೀರಿಯನ್ಸ್ ಇಲ್ಲ ಇಂಚೆತ್ತೇನೆ ಸರ್ ಮಾತೆಲ್ಲ ಡಿಫ್ರೆಂಟ್ ಉಪ್ಪುಂಡು ನೆಟ್ ಫ್ರೀಡಮ್ ಉಂಟು ನಮಗೆ ಥಾಟ್ಸ್ ಇತ್ತು ನಮ್ಮದಾದ ಥಿಂಕ್ ಮಾಡ್ಬೇಕು ಇಂಚ ಬರೋಡು ಒಂದು ಇಂಚ ಉಪ್ಪುಂಡು ನಮ್ಮ ಡಿಸ್ಕಸ್ ಮಲ್ಪ ಸೊ ಒಂದು ಅಲ್ಪ ಬೋದು ವರ್ಕ್ ಮಾಡ್ಕೊಂಡಿದ್ದು ನಮ್ಮ ಫಸ್ಟ್ ಬೇತೆ ಗ್ರೌಂಡ್ ವರ್ಕ್ ಬೇತೆ ಮಲ್ಪ ಮಂದ ಪ್ರಿಪೇರ್ ಮಲ್ಪ ಅದಕ್ಕೆ ಸ್ಕ್ರಿಪ್ಟ್ ಮನ್ಪುನಾಗ ನಮ್ಮ ಈ ಇಂಚ ಬರೋಡು ಒಂದು ಇಂಚ ಬರೋದು ಫಸ್ಟ್ ಎಂಗ್ಲಿ ಇಮ್ಯಾಜಿನ್ ಮಲ್ತಪ್ಪ ಅವತ್ತಂದು ಎಂಗ್ಲಿ ಕೆಲವು ಇಂಚ ಆಲೋಚನೆ ಮಲ್ಪ ಒಂದು ಸ್ಕೆಚ್ ಬರೋಣ ಇಂಚ ಪಕ್ಕ ಇಂಚ ಬೋರ್ಡ್ ಎಂಗ್ಲಿಗೆ ಇಂಚ ಬರುವ ಅಂಚ ಪ್ಲಾನ್ ಬಂತದೆ ಮಂತೊಂದು ಬತ್ತು ನಿರ್ಧಾರ ನಮ್ಮ ಎಂಗ್ಲಿಗೆ ಅವ್ರು ಶೂಟ್ ನಮಗೆ ಈಸಿ ಆಗಿ ಬರ್ಬೋದು ಅಂಚ ಸೊ ಅಂಚ ಪಕ್ಕ ಅರೆಗೆ ನಮ್ಮ ರೂಪೇಶ್ ನನ್ನ ಯಾರು ಬಂದ್ಬೇರು ಓಕೆ ನಿಖಿಲ್ ಬಂದ್ವಿ ನಿಖಿಲ್ ದಾದ ಪ್ಲಾನ್ ಏನು ಎಕ್ಸಿಕ್ಯೂಟ್ ಮಾಡ್ಬೇಕು ಆ ಸಪೋರ್ಟ್ ಇತ್ತಿನ ಅವ್ರಿಗೆ ಫುಲ್ ಮಲ್ ತುಂಬ ಮಂತದ್ದು ಬಾಯ್ ರೂಪೇಶ್ ಅಣ್ಣ ಓ ಕ್ಯಾರೆಕ್ಟರ್ ಮಾಡ್ತಾರೆ ನೆಟ್ ಇಂಚಿನ ಕ್ಯಾರೆಕ್ಟರ್ ಮಾಡ್ತಾರೆ ಟೈಪ್ ಹೊಸ ಲುಕ್ ಕ್ಯಾರೆಕ್ಟರ್ ಉಂಟು ನಾನು ಗಡಿ ಮಲ್ಪರ ಆಪನ ಕ್ಯಾರೆಕ್ಟರ್ ಇರ್ತದೆ ಗಡ್ಡ ತೆಪ್ಪೋಡು ಒಂದು ಹಳ್ಳಿದ ಲುಕ್ ಬೊಕ್ಕ ನೈಕೋಸ್ಕರ ಆ ಕ್ಯಾರೆಕ್ಟರ್ಗೋಸ್ಕರ ಒಂಚೂರು ಬನ್ನಿ ಮತ್ತೊಂಚೂರು ಗಟ್ಟಿತ್ತು ಜಿಮ್ ಮಾಡ ಬಿಡ್ದಿತ್ತೆ ಒಂದು ನಂಗೆ ಆಸೆ ಇಟ್ಬಿಡು ಏಪಲ್ ನಮ್ಮೊಂದು ಸ್ಟೈಲಿಶ್ ಲುಕ್ ಆದ್ರೆ ಒಂದು ಎಂಟ್ರಿ ಕೊಡ್ದು ಅಂಚೆ ನಮ್ಮದ ಕ್ಯಾರೆಕ್ಟರ್ ಮನ್ಪುನ ಇರ್ತದೆ ಒಂದು ನಂಗೆ ಒಂದು ತೂಯಾರೆ ನಮ್ಮ ಒಂದು ಇಂಚ ಕ್ಯಾರೆಕ್ಟರ್ ಮಾಡಿದ್ರೆ ಎಂಚ ಒಪ್ಪುಡು ಅಂಚ ಅದಕ್ಕೋಸ್ಕರ ಒಂದು ಬೇರೆ ಟೈಪ್ ಕ್ಯಾರೆಕ್ಟರ್ ಬೋರ್ಡ್ ನಾವು ಎನ್ನುವ ಆ ಟೈಪ್ ಕ್ಯಾರೆಕ್ಟರ್ ಒಂದು ಹಳ್ಳಿ ಹುಡುಗಿ ಭಯಂಕರ ಇನೋಸೆಂಟ್ ಅಂತ
ರಿಯಲ್ ಲೈಫ್ ಇನ್ನೋಸೆಂಟ್ ಒಂದು ಇನ್ನೋಸೆಂಟ್ ಒಂದು ಪೊಣ್ಣು ಬಂದ ರಿಯಲ್ ಲೈಫ್ ಅಂಚನೆ ಅಂಚ ಸಿನ್ಸಿಯರ್ ಆಗುತ್ತೆ ಅಂದ್ರೆ ಒಂದು ಇನ್ನೋಸೆಂಟ್ ಹಳ್ಳಿ ಹುಡುಗ ಆ ಟೈಪ್ ಕ್ಯಾರೆಕ್ಟರ್ ಎಂಚ ಹೋಗಿ ಸರ್ ರೋಲ್ ಎಂಚ ಹೋಗು ನೀರ್ನ ಮೂವಿ ಅವ್ರು ಮಾತು ಪಂಡ್ರ ಬಿಟ್ಟು ಇಡೀ ಸ್ಟೋರಿ ಅನ್ಸುತ್ತೆ ಸರ್ ರಿವೀಲ್ ಮಾಡ್ಬೋದು ಸರ್ ಅಂದ್ ಆರ ಕ್ಯಾರೆಕ್ಟರ್ ರಿವೀಲ್ ಮಾಡ್ಬೋದು ಯಾರು ಯಕ್ಷಗಾನಡ್ ಸಿಂಹದ ವೇಷ ಆ ಯಕ್ಷಗಾನಡ್ ಆರೇ ಸಿಂಹದ ರೋಲ್ ಮಂತ್ ದೊಪ್ಪಂಡ ಕವರ್ ಕೂಡ ಮಂತ್ ಇತ್ತು ಆರೇ ಮಂದಿರ ఒక ಫಸ್ಟ್ ಲುಕ್ ನಮ್ಮ ಬುಡ್ನಾಗಲ್ಲ ಸಿಂಹದ ವೇಷ ಇಂಬೇರೆ ಪಾರ್ದು ನಮ್ ಫೋಟೋ ಶೂಟ್ ಮಾಡಿದ್ವಿ ಸೊ ಅವು ಆರ್ನೊಂಜಿ ಎಡ್ಡೆ ಎಂಟೈರ್ ಮೂವಿ ಇಂಚಿನೇ ಪಂಡಾರ ಇಂಚಿನೇ ಒಂಜಿ ನೇಚರ್ ರೋಲ್ ಒಂಜಿ ನೇಚರ್ ಆ ಮೂವಿ ನೇಚರ್ ಏನ್ ಬಂದದ್ದು ಇನ್ನೋಸೆಂಟ್ ಹುಡುಗಿ ಒಂದು ಹಳ್ಳಿಡಿತ್ತು ಒಂದು ಯಕ್ಷಗಾನದ ಸಿಂಹದ ವೇಷಧಾರಿ ಎಂಚೊಪ್ಪುಂಜಿ ಹಳ್ಳಿದ ఆయన లైఫ్ ಆದ ಫ್ರೆಂಡ್ಸ್ ನಗಲು ಆ ಹಳ್ಳಿ ಬರ್ಪು ನಂಚಿನ ಸಿಚುವೇಶನ್ಸ್ ಯಕ್ಷಗಾನ ಈತ ఆయన ಲೈಫ್ ಬೊಕ ಇಲ್ಲೊಂದು ಅಮ್ಮೆ ಇಂದು ಪುಟ್ಟ ಬೇತ ಲೈಫ್ ಇಜ್ಜಿ ರಿಯಲ್ ರೂಪೇಶ್ ಅನ್ನಲಾಗ ಇಲ್ಲಾಂಡು ಬೇತ ಬೇಲೆ ಅಂತ ಪೊನ್ನು ಅವು ಒಂದೊಂದು ದಾಲೆಜ್ಜಿ ನೀರನ್ನ ಕೇಳನೆ ಪನ್ಪುನ ಇದು ಪನ್ಪುನ ಕೇನುನಿ ಈ ಕಡೆ ಇನ್ನೋಸೆನ್ಸ್ ಗೀತೇಶ್ ಅಣ್ಣ ಸೆಟ್ ಉಡುಪುನಾಗ ಮಸ್ತ್ ಚೊರ ಮಂತ ಈರುಡು ಈಜಿನ ದಾಳ ಆಪಿಜಿ ಬಿಡ್ಲಿ ಆಪಿಜಿ ಬಂಡಾರು ಎಂಕುಲ ವಿಷಯ ಪನ್ನ ಮಾರೆ ಅಂಗಡಿಚ್ಚ ಐಕ್ 10,000 ಬಂದು ನಾನು 5,000 ಅಡುಲ್ ಅವನಿ 10,000 ಬಂದು ರೇಟ ಹೆಂಗ್ ಕಾಸು ಅರ್ಜೆಂಟ್ ಉಂಟು ಏನು 10 ಕಮ್ಮಿ ಇದ್ದೇ ಹಿಂಗೆ 10,000 ತಿಕ್ಕೊಳ್ಳಿ ಆಯ್ಕೊಂದು ಜಾಸ್ತಿ ಬಂದು 5,000 ಕೊರೋಲಿ ಬೊಕ್ಕ ಐಟುಪ್ ನಾ ಲೋಟೆ ಸ್ಟವ್ ಮಾತೊಂಡತ ಅವು ಓಪನ್ ದಪ್ಪ ಹೊರಗಾಣಿಕೆ ಬೈದಿನಿ ದಾಗಿ ನಮ್ಮನೆ ಚೊರೆ ಮಲ್ಪುವಲ್ಲ ಲಾಸ್ಟ್ ಒಂಜಿ ನಮ್ಮಂಜಿ 5,000 ಫಿನಿಶ್ ಮಾಡ್ತು ನಮ್ಮೆ ನಿನ್ನನೆ ಸಾಲ 5,000 ಮಿತ್ತುಂಡು ಗೊತ್ತಾಂಡ ಇನ್ನು ಹೊರಗಾಣಿಕೆ ಬರ್ನ ಬ್ರಹ್ಮಕಲ ಸೋಸವನೆ ಅಂದ 5,000 ಒಪ್ಪಡಿ ಐನ್ ಮೇರ್ನ ಅಕೌಂಟ್ಗೂ ಬ್ರಾಡ್ ಡೌನ್ ಮಲ್ಪಲಿ ಬರ್ಪೇಸೋ ಕ್ಯಾರಿ ಡೌನ್ ಹಾಕುನು ಒಟ್ಟಿಗೆ ಅಮೌಂಟ್ ಬಂದಾಗ ಟ್ಯಾಲಿ ಮಲ್ಪಲಿ ಟ್ಯಾಲಿ ಬತ್ತಿನ ಅಮೌಂಟ್ಗೂ ಬೊಕ್ಕ ಇಂಟ್ರೆಸ್ಟ್ ಪಡ್ಲಿ 10% ಇಂಟ್ರೆಸ್ಟ್ ಬಂದಾಗ ಒರಿನ ಅಮೌಂಟ್ಗೂ 10% GST ಪಡ್ಲಿ ಲಾಸ್ಟ್ ಗಿರಿಗೆ ಟ್ಯಾಕ್ಸ್ ಮಾತ್ರ ಕಟ್ಟದ ಇರ್ಬೇಕು ಒಂಜಿ 40 ರೂಪಾಯಿ ಒರಿ ಉಂಟು 40 ರೂಪಾಯಿ ಇದೆ ಅವು ಇಲ್ಲ ರಿಕ್ಷಾ ಹೋಗ್ಯಾರೆ ಬೊಕ್ಕ ನೀರಿಗೆ 22 ರೂಪಾಯಿ ಯಾನೆ ಕೊಡ್ಪೆ ಅದೇ ಒಂದು ತಟ್ಟ ಪೇರ್ ಬತ್ತವಲ್ಲ ಇಲ್ಲಡಿ ಒಂಜಿ 20 ರೂಪಾಯಿ ಎಕ್ಸ್ಟ್ರಾ ಕೊಡು ಹೌದೇ ಚಾತ ಹೊಡಿಲ್ಲ ಕೊಂಡೋಪಾಯ ಮಾರೆ 10,000 ತಿಕ್ಕೊಡಿ ಅದೇ ಯಾನಿಗೆ ಆ ಅಂಗಡಿಗೆ 10,000 ಕೊಡ್ಕೊಂಡು ದಾದೊಂದು ಮಾಡಿ ದಾದೊಂದು ಅದೇ ಗೀತೇಶನ್ ಈರೆ ಪಲ್ಲೆ ಆ ಅಂಗಡಿ ಒಂಜಿ 10,000 ಕೊಡ್ಕೊಂಡು ಉಂಡಾಯ್ತು ಒಂಜಿ ಕೊಂಚ 15,000 ಕೊರಲಿ ಇರಂಗಿ ಪಾತಿರ್ಪಾದೊಂಜಿ ವರ್ಮಸಾರ ಗುಂತ ಬಂಗಾರದ ರೇಟ್ ಸೆಲೆಕ್ ವರಾನೆ 5,000 ಸರಿ ಅಂಗಡಿ ಬಕ್ಕೀರ ಬೇರೆ ಮನ್ಪೊಲತೆ ಬೇರೆ ಮನ್ಪೊಲ್ಲಿ ಅಂದೆ ಅತ್ತ ಇರಗೆ ಗೀತೇಶನ ಪಾಕ್ಲೆ ತೂಕ ಐಕೊಂಜಿ 15 ಕೊರ ರ್ಯಾಪುಜಿ ನಂಗೆ ಅಕ್ಲೆ ಪಾತಿರ್ ತೂಕ ಒಂದು ಐಕೊಂಜಿ 15 ಕೊರ್ಪುನ ದಾದೊಂಡಾಯ್ತು ಪಲ್ಲಿ ಯಾನ್ ಏತ್ ಮಂಗ ಬೈದೆ ಗೊತ್ತಂడి ಏತ್ ಬೈನ ಮಂಗದ ಸ್ಟೋರಿ ಕೇಳಿ ಯಾನ್ ಜ್ಯೋತಿ ಸರ್ಕಲ್ ದುಂದುವೆ ಅಂಗಡಿ 350 kg ಇತ್ತಂಗ ಜ್ಯೋತಿ ಸರ್ಕಲ್ ತುಂಬೊಂದು ಕಂತದ್ದು ಯಾನು ಪಂಪೆಲ್ ಸರ್ಕಲ್ ಪತ್ತಿತ್ತು ದೀಗೆ ಐದು ಬಕ್ಕ ಪಂಪೆಲ್ ಶಿವ ದುಂಪೋದು ಪಡಿಲು ಪೋಯ ಪಡಿಲು ತಲ್ಪರ್ದು ತಿರ್ತು ದೀಗೆ ಐದು ಬಕ್ಕ ಸೀದಾ ನಾಗೂರು ಗಂಚು ಪೋಯ ನಾಗೂರು ತಲ್ಪರ ತಿರ್ತು ದೀಗೆ ಐದು ಬಕ್ಕ ಮಾರಿಪಲ ಹೋದು ಅಲ್ಪ ತಿರ್ತು ದೀಗೆ ಈ ಬರ್ತದೆ ಎಂಕುಲು ಅಂಡರ್ಸ್ಟ್ಯಾಂಡಿಂಗ್ ಬಂಗದ ಸ್ಟೋರಿ ಹೋಗ್ತೀನಿ ನಾವು ಪಾತ್ರ ಬಿಡ್ಪಿದ್ದೆ ನೋಡಿ ಪಾತ್ರ ಜಾಗಿರ್ತೇನೆ ಬಂಗದ ಸ್ಟೋರಿ ಯಾ ಪಂಪಿನಿ ಜ್ಯೋತಿ ಸರ್ಕಲ್ ಅಂಗಡಿ 350 kg ಇತ್ತು ನಾನು ತಿಗಲಡಿ ತುಂಬೊಂದು ಬರ್ತೇವೆ ತಿಗಲಡಿ ಇಂಚಿನ ತುಂಬುನಿ ಮಾರೆ ತರೆಟ್ಟತಿ ಅವು ಬಂದಂಗೆ ಫ್ಲೂಟ್ ಬರ್ತದೆ ಮಾರೆ ಅಂದು ಒರಿ ಫ್ಲೋಟ್ ಬಂದು ಪುಡ್ಸೋತಿ ಜನ ಕಾಲ ತೊಂದುಲ್ಲೇರೆ ಅಂಜಾನಿ ಬಂಗ ಬತ್ತು ಜ್ಯೋತಿ ಸರ್ಕಲ್ ಮಟ್ಟ ತುಂಬೊಂದು ಗಂಟೆ ಐದು ಬೊಕ್ಕೆ ಪಂಪೇಲ್ ಸರ್ಕಲ್ ಅಲ್ಪ ತೀರ್ತಿದಿ ಐದು ಬೊಕ್ಕೆ ಮಾರಿ ಪಲ್ಲಕ ಬಂದೆ ಲಾಸ್ಟ್ಗೆ ಶಂಕುಸ್ಥಾಪನೆ ಮಾಡ್ತೆ ಬೊರ್ಚಿ ನಮಕ ಅವು ಅಂಗಡಿ ವಿಷಯನೇ ಬೊರ್ಚಿ ನಮಕ ಈರ್ ಮುಂದುವರಿಲಿ ಎಂಕಲಾಂಡ್ ಎನ್ನಲ್ಲ ಕಡೆ ಮುಗಿದು ಅತ್ತೆ ಯಾರು ಪಾಪ ಆತು ಬಂಗಾಳ ಇದ್ದಾರ 15 ಕೊರ್ಕದ ರೂಪೇಶ್ ಅಣ್ಣ ಈರ್ ಬನ್ನಿ ಈ ಅಂಗಡಿ ಒಂಜಿ ಜಾಸ್ತಿ ಬನ್ನಿ ಏತ್ ಕೊರಲಿ ಅದೇ ಅರ್ಣ ಬಣ್ಣ ಈ ಬಂಗನ್ ಮಾತು ತೂದು ಅರ್ಣ ಈ ಚೊರನ್ ಮಾತು ತೂನಾಗ ಯಾನ್ ಮಿನಿ ಇರ್ನ ಪ್ಲೇಸ್ ಇಡು ಯಾರು ಖಂಡಿತವಾದ ಇರುವಲ್ಲ ಗೊತ್ತು ಪುದರ್ಪುರ ಮಂತಾರ ಮಾರೆ ಒಂಜಿ ಪಿಕ್ಚರ್ ಪೂರ ಶೂಟಿಂಗ್ ಮತ್ತೊಂದು ಪಾಪದೈನ ಬಂಜಿಗೆ ದಾಗ ಇರುವ ಸರ್ ಈ ಮನ್ಪಡ ಕೊಲ್ಲೋಡಿ
ಪಡೆದು ಪೊಲೀಸಿದ ಅಧಿಕ ಪ್ರಸಂಗ ಮಾತಿರಲ್ಲ ರೂಪೇಶ್ ಬದಕೈ ಇರೋ ಕೊಡಲ್ಲಪ್ಪ ಅಚ್ಚ ದೇವರೇ ಪರಮಾತ್ಮ ಈ ರನ್ನ ಏತ್ ಕೊರ್ಪರ ಅಂಗಡಿಗೆ ಯಾನ ನಂಜಿ 15 ಕೊರ್ಪು ಗೊತ್ತಿ ಎಂಕ್ ರೂಪೇಶ್ ಅನ್ನ ಇರುವ ಕಮ್ಮಿ ಐನ್ಸಾರಲ್ಲಿ ಪತ್ತಿಲ್ಲ ಐನ್ಸಾರಲ್ಲಿ ಐನ್ಸಾರ ತೋರಕ್ ಜಂಪಿಗೆ ಪಾಯ್ ಈ ರೂಪೇಶ್ವರ ಬದಕೆ ಇರೋ ಸಲ ಬಂದದ ಇಂದು ರೂಪೇಶ್ವರ ಏಪ್ ರಿಜಿಸ್ಟ್ರೇಷನ್ ದೀಕ ಅಂಗಡಿದ ಇಂದು ಅಂಗಡಿ ಇತ್ತ ಬಂದು ಹೂ ಅಂಗಡಿ ಇಂದು ಇದು ಈ ಅಂಗಡಿ ಮಾತಾಡಲ್ಲ ಯಾಮಂಡೂರು ಜ್ಯೋತಿರ ಪಾತ್ರ ಜ್ಯೋತಿರ ಅಂಗಡಿ ನೀನು ಜ್ಯೋತಿರ ಮಂಗಡಿ ಕೊಡಲ್ಲತೆ ಅಲ್ಲ ಜ್ಯೋತಿರ್ಮಂಗಲ ಅಂಗಡಿ ಇದು ನಿಲ್ಲಲ್ಲ ಕೈನ್ಸರ್ಲ ಜಾಸ್ತಿ ಅಲ್ಲಿ ಸರಿ ಯಾನ ಜ್ಯೋತಿ ದಂದೆ ಎನ್ನಿನಿ ಅವು ನೆಕ್ಸ್ಟ್ ಐನಾ ಒಂದು ಇರ್ಲ ಜ್ಯೋತಿಗೆ ಹೋಯಾರ ನಾನು ಜ್ಯೋತಿ ಅತ್ತೆ ಪಂಪಳ್ಳಿತ್ತೆ ಅವಳೊಂದು ಇತ್ತನ್ ಬಂಡಾರ ಇರ್ನಲ್ಲ ಇಜ್ಜಿ ನೆಕ್ ಒಂಜಿಲ ಬರ್ದ ಐನ್ಸಾರ ಡಬ್ಬಿ ಪಾಟಿ ನಮ್ಮ ಐನಲ್ಲ ಕೊಡ್ತಾರೆ ಗೀತೇಶ್ ಅನ್ನ ಬನ್ನಿ ಸೆಟ್ ಇಡ್ದಲ್ಲ ಮಸ್ತ್ ಕಾಮಿಡಿ ಚೊರೆ ಆಯ್ತಿನದಲ್ಲ ಉಂಡೆ ಟಿಶ್ಯೂ ಕಾಮಿಡಿ ಚೊರ ಆತಿಜಿ ಇರೆಗ್ ಒಂಜಿ ಇನ್ಸಿಡೆಂಟ್ ಪನೊಂದಾಂಡ ಎಂಕ್ಲ ಶೂಟಿಂಗ್ ಇಡು ಒಂಜಿ ರೋಡ್ ನಮ್ಮ ರೋಡ್ ಕಲ್ಲುಪ್ಪುನತೆ 8 ಕಿಲೋಮೀಟರ್ ಬಂದೊಂಜಿ 8 ಕಿಲೋಮೀಟರ್ ರೂಪೇಶ್ ಅನ್ನ ಒಂಜಿ ಸಾಂಗ್ ಇತ್ತನು ಶೂಟ್ ಆರು ವಿಟ್ಲಾರ್ದು ಉಡುಪಿ ಬಿದಡ್ನ ಒಂಜಿ ಸೊ ಐಕೆಂಕ್ಲು ನೆಟ್ ಉಡುಪಿ 60 ಕಿಲೋಮೀಟರ್ ಒಂದು ಪಾರ್ದಿತ್ತ ಅಂಚೆ ಮೇರ ಶೂಟ್ ಆದ ಆರು ಬ್ರೇಕ್ ಹಿಡಿತೇರಿ ಅಪ್ಪಗ ನಮ್ಮದಾದ ಮಂತ ಕಲ್ಲು ಚೂರು ಕರೆಕ್ಟ್ ಮಂತ ದೀದೆ ಪಂಡ ಪೋಪಿನ ಗಾಡಿ ಚೂರು ಮರ್ಲಿ ಕಟ್ಟ ಕೆಲವರು ಉಂಟದ ಕೇಂದ್ರ ಒಂದು ಉಡುಪಿ ಹೋಗೋಣ ರೂಟ ಮೈಲುಗಲ್ಲು ತೂದು ಉಡುಪಿ ಹೋಗೋಣ ರೂಟ ಅಂಚ ರೂಪೇಶ್ ಅಣ್ಣ ಅದು ಅವ್ನು ಕೇನಲ್ಲಿ ಉಡುಪಿ ಹೋಗ್ತಾರೆ ಅಲ್ಲ ಮೆಲ್ಕಾಡು ದೀತಿವ್ರ ನಾ ಸರ್ತ ಹೋಗ್ನ ಉಂಚಿ ಹೋಗ್ತೀವಿ ಉಡುಪಿಗೆ ನಮಸ್ತೆ ನಮಸ್ತೆ ನವೀನ್ ಶೇಖರ್ ಒಂದು ಹೋಗ್ದು ನಾನು ಎಂತ ಹೋಗಿಲ್ಲ ನಿಕ್ಕು ನಂಜೆ ನಂಜೆ ಅನ್ನ ಬಂದ ಮನೆ ಕಾರ್ದಲ್ಲಿ ಕೊಂಚ ಕುಪ್ಪಿಚೂರು ಕಂತೀನಿ ಅಂಚೊಂಚೂರು ನಂಜೆ ಆತನ ಬೊಕ್ಕ ಡಾಕ್ಟರ್ ಬಂತೀರ ನಂಜೆನಕ್ಕೆ ಈ ಬಟಾಟೆ ಬದನೆ ಪುರ ಒಂಚೂರು ತಿನ್ರೆ ಬಲ್ಲಿಗೆ ಬೊಕ್ಕ ಬಂಗುಡೆ ಅಂತ ತಿಕ್ಕು ಜೊತೆ ತಿನ್ಪು ನೋಡಿ ಬಲ್ಲಿ ಮರಲ ನಿಕ್ಕು ಅಂಚ ಅತ್ತಿಯ ಬೊಕ್ಕ ಯಾವಂಜಿ ಮದ್ದಿನ ಆಡೋಂಗಿಲ್ಲ ಮಾತ್ರ ಸೇರೇನು ಗೀತೆ ಸೇರೇನು ಅದೇ ಬಲ್ಲ ನಿಕ್ಕು ಅಂಚತ್ತಿ ಬೊಕ್ಕ ತೂಪ ಈ ಅಂಚಿನ ಅಂಚತ್ತು ಬೊಕ್ಕ ಪೊನ್ನಯ ಬೊಕ್ಕ ಮಾತಾಡಲ ಆನಂದ್ ಮದ್ಮೆ ಪೇರು ಅವೇ ಪೊನ್ನ ಮದ್ಮೆ ಆಡೋಂಗಿಲ್ಲ ಅಲ್ಲ ಪೊಣ್ಣು ತಿಕ್ಕು ಜತ ಪೊಣ್ಣು ತಿಕ್ಕು ಜ ಇತ್ತನೆ ಬೇಗ ಕೊರೋನಾ ಕಮ್ಮಿ ಖರ್ಚಿಲ ಕಮ್ಮಿ ರೆಡಿ ಪೊಣ್ಣು ಇದೆ ಕೆರವಾಕಿ ಜಿತೇಶನ ಪೊಣ್ಣು ನಾಡ್ದು ಬರ್ಲಿ ಇರ ಕೊಲ್ಪದ ಪೊಣ್ಣು ಹೆಂಗ್ ಕೊಲ್ಪದಲ್ಲ ಪೊಣ್ಣ ನೀಗ್ರೋದಕ್ಲಾವ ಧರ್ಮಕ್ಕೆ ತಿಕ್ಕೋರ ಅದು ತೂನ ಒಂಚೂರು ಚೀನಾದಾಂಡ ಬೆಸ್ಟ್ ಚೀನಾದಾಂಡ ರೂಪೇಶ್ ಅನ್ನ ಹೊರ ಪೋಯಿ ಬೊಕ್ಕ ಬೀರ ಬರ್ರ ಹೆಚ್ಚಿ ಒಂಜಿ ಆಮೇಲೆ ದೀಮೆಗೆ ಬರ್ತಾನೆ ನಮ್ಮ ಇಮೆತ್ತಲ ಖಾಲಿ ಇಮ್ಮೆ ಆಮೇಲೆ ಎಂತ ಬಾರ ಹೆಚ್ಚಿ ಮೇಡ್ ಇನ್ ಚೀನಾ ಅದು ನಿಕ್ ಪಕ್ಕ ಮೇಘಾಲಯ ದೇಪ ನಿನ್ನ ಮೋನದ ಶೇಪ್ ಪಡ್ಕೊಂಡು ಮೇಘಾಲಯ ದೇವ ನಿಕ್ ಪೊಣ್ಣು ಬೊಕ್ಕ ಈ ನೂಡಲ್ಸ್ ಫ್ರೈಡ್ ರೈಸ್ ಪುರ ರೋಡ್ ಸೈಡ್ ಮಲ್ಪರೆ ಕಲ್ಪು ಅವತ್ತುಂಡ ಶಾ ಕಲ್ತದಾತನ ಆಗಪ್ಪ ಕಲ್ತಾನೆ ಅವ ಪೊಣ್ಣು ಬರ್ಚಿಲ್ಲ ಪೊಣ್ಣಲ ಕಿತ್ತಂಡೆ ವಂಚ ಪೊಣ್ಣಲ ಕಿತ್ತ ಸೈಡ್ ಗೆ ಮದ್ದಿಮೆ ಅಪ್ಪ ಪಂಪ ಮಾರ ಬೇರೆ ಬರ್ಚಿ ಗೀತೇಶನ್ ಐತೆ ಬೇಲೆ ಬೋರ್ಡ್ ನಿಕ್ ದಾಳಿ ಬೇಲೆ ಉಂಟು ಇವತ್ತು ಬಾಲ್ಡ್ ಶೇರ್ ಉಂಟು ಗೊತ್ತುಂಡ ಕುಡ್ಲಾಡು ಶೇರ್ ಶೇರ್ ಬಾಡ್ನಿ ಯಾವ ದಿನೋಲ ಪೋದು ಪಾಡಾಯ್ತು ಅವೆಲ್ಲ ಶೇರ್ ದಿನೋಲ ಗಂಗಸರ ಬಾಡ್ನಿತ್ತ ಶೇರ್ ಆತೇನಾ ಮುರ ಲಾಕ್ಡೌನ್ ನಾನಿ ಇಡೀ ಭಾರತ ಆರ್ಥಿಕ ಡೆತ್ ಇಂಥ ಡೆತ್ ಬರ್ತಾ ಇದ್ದು ಅಂಚಿನ ಒಂಜಿ ಪೊಣ್ಣು ಕರೆಯದ ಈ ಪಾಯಿಂಟ್ ದೇವನ ಆರ್ಥಿಕತೆ ಡೆತ್ ಬರ್ತದೆ ಅತಿ ತೇರೆ ಲವ್ ಅವಡೆ ಇಂಚಿವಲೆ ಬಗ ಇಂಚಿವಲೆ ಇದು ಲವ್ ದ ಟಿಪ್ಸ್ ಆತ ಮತ್ತೆ ನಮಕ್ ರೂಪೇಶ್ ಅಂದ್ರೆ ಆರು ಮಲ ಲವ್ ಮಾಡ್ತಿನಾರು ಬಣ್ಣ ಇತ್ತ ಕಾರ್ವತ್ತಲ್ವಿ ಓಕೆ ರೂಪೇಶ್ ಅಣ್ಣ ಲವ್ ಹೊಡಿತ ದಾದ ಮಲ್ಪೋಡು ಲವ್ ಮನ್ಪರ ಆಪಜಿಗೆ ಟಿಪ್ಸ್ ಲವ್ ಮಲ್ಪಡ ಫಸ್ಟ್ ಉಂಟು ಎಂಗ್ ಎಕ್ಸ್ಪೀರಿಯನ್ಸ್ ಇದ್ದ ಒಬ್ಬರ ಸುಳ್ಳು ಬನ್ನಿ ಲವ್ ಎಕ್ಸ್ಪೀರಿಯನ್ಸ್ ಇದ್ದು ಬಟ್ ನಮ್ಮ ಪಿಕ್ಚರ್ ಮತ್ತೆ ಎನ್ನದು ಪನ್ಪುಣ ಫಸ್ಟ್ ಒಂಚೂರು ಕಾಸು ಮಾತಾಡೋ ಸಾಲ ಮಾಡಿದ ಒಂಚೂರು ಕಾಸು ಬೋಡು ಒಂಚೂರು ಪಾಸ್ ಉಂಟು ಅವಡಿ ಏನು ಅನ್ಕೊಳ್ಳಿ ಅದಕ್ಕೆ ಬಾರಿ ಶೇರ್ ಉಂಟದೆ ಈಗ ಹಿಂಗ ನಿರ್ತು ಬರ್ತಿಲ್ಲ ಗಿರಿ ಅಂತಿದ್ದ ಬರ್ತದೆ ಬೇತ ಆಪ್ಷನ್ ಇದ್ದ ಬೇತ ಆಪ್ಷನ್ ಇದೆ ಕನ್ನಡ ಪಪ್ಪ ನಂಜ ಒಂದು ಅಜ್ಜನ ಆಸ್ತಿ ಅಂಜು ತಲೆ ಇದ್ದಿರೋಡ ಅವು ಮಾಡ್ದೆ ಕ್ಲಿಯರ್ ಬರ್ಲಿಲ್ಲ ರೀ ಅವೊಂದು ಕ್ವಾಲಿಟಿ ಬರಲ್ಲ ಬರಡಿದ್ಜಿ
ದಾರಿ ಗೊತ್ತು ಇದನ್ನು ಪುನಃ ಗೊತ್ತಾಗ್ಲಿ ಇದು ಡೀಸೆಂಟ್ ಆಗ್ತದೆ ಹಾಲೊಂಚೂರು ಡೀಸೆಂಟ್ ಲಗಿ ನಾಟಕ ಆಗ್ಬಿಟ್ಟು ಡೀಸೆಂಟ್ ಆಗಿ ನಾಟಕ ಅನ್ಕೊಡು ಅವಿತ್ತ ನಾಟಕ ಪೊಣ್ಣುಲಗಿರು ಅರ್ಬುಡಿತ್ತಲ್ಲ ಗೊತ್ತಾಗಲ್ಲ ಅರ್ಬುಡಿ ಈ ರಂಜಿ ಪೊಣ್ಣು ಜಸ್ಟ್ ಎನ್ನಲ್ಲಿ ಗೀತೇಶನ್ನ ಈತ ಮರ್ತೀನಿ ಅಲ್ಲ ಇತ್ತ ಇದಾದ ಅನ್ಕೊಡ ಅಂದ మీరు పొన్ను ఈ ప్రపోజ్ ಮಾಡ್ಕೊಡಿ ಇಂಚ ಮಲ್ಪ ಐ ಲವ್ ಯು ಪಾಸ್ ಫಸ್ಟ್ ಗೆ ಇಂಚಿನ ಚಂಡ ಮುಂಡೇರ ಸರಿ ಬಾತಾಡು ಪೊನ್ನಡ ಇಂಚ ರೂಪೇಶ್ ಅಣ್ಣ ಒಂದು ಟಿಪ್ಸ್ ಇಂಚ ಪೊನ್ನಡ ಇಂಚ ಬಾತಾಡು ಟೈನಿಗೆ ನರ್ವಸ್ ಓಕೆ ಇದಂತ ಅಲ್ಲಿ ಅರೆ ಫೀಲ್ ಆಪಣ ಪಂದೆಂದದ ಮನ್ಪುಲೆ ಮೇಲೆ ಬಂದಿದ್ದೇನೆ ಅನ್ಕೊಂಡು ಕುಂಬಾರ್ನ ಮಾರ ಕುಂಬಾರ್ನ ಒಂದು ಅಷ್ಟ ತಾಪಲ್ಲ ಕೈಗೊಳ್ಳಿ ಏನ್ ಎನ್ನಿಯ ಕುಂಬಾರು ಪ್ರಪೋಸ್ ಮಾಡ್ಕೊಡು ಇಂಚ ಇಂಚ ಎಂಕ ಪಂದು ಕೊರ್ನೆ ಅನ್ ಮಲ್ಪೆ ಅನ್ ಪಂದು ಕಲ್ಪದ ಕೊರ್ನ ಅನ್ಪೆ ಕಲ್ಪದ ರೂಪೇಶ್ ಅಣ್ಣ ಒಂಜಿ ಕಲ್ಪದ ಕೊರ್ಲೆ ಒಂಜಿ ರೂಪೇಶ್ ಅಣ್ಣ ಕಲ್ಪ ಮಾತ್ರ ಸೇಫ್ ಆಗುಂಡು ರೂಪೇಶ್ ಅಣ್ಣ ಹೊರ ಸತ್ಯ ಇಲ್ಲ ಯಾರು ಪಿಕ್ಚರ್ ಬಂದು ಮಾತು ಎಲ್ಲ ಬಂದು ಬರ್ತೆ ಒಂದೊಂದು ಡೈಲಾಗ್ ಓಹೋ ಒಂಜಿ ಡೈಲಾಗ್ ಸೀನ್ ಪಾರ್ಕ್ ಆಪು ಸೀನ್ ಪಾರ್ಕ್ ಆಪುನ ಅಂಡ ಒಂಜಿತ್ತೆ ಮರ ಬೋಡತೆ ಮರ ಈಯೆ ಬಲ ಕುಂಟಲ್ದ ದಯ್ಯಂಡಲ್ಲ ಬಲ ಈಯೆ ಮರ ಈ ರಿಂಚ ಬಲ್ಲಿ ಯಾಕ ಅದು ಪ್ರಪೋಸ್ ಮಾಡ್ತಾರೆ ಈಗ ಮರ ಬೋಡಲ್ಲ ಇಜ್ಜಿ ಅದು ನಿಲ್ಕುದಿಯರ್ ಬರ ಅಂಚ ಎಸ್ ಇನ್ನು ಮರ ಇತ್ತೆ ಇತ್ತು ರೆಡಿ ಗಿರ್ಗಿರಿ ಡೈಲಾಗ್ ಬಲ್ಲಿ ಅದೇ ಪಲ್ಲು ಯಾರು ಮಾಡ್ಕೊಂಡು ತೀರ್ ಮಾಡ್ಕೊಂಡು ತೂ ಸುರುಕು ಓಕೆ ಗಿರಿಗೇಟ್ ಅವು ಮೌಂಟೇಜ್ ಲವ್ ಆತು ಲಾಸ್ಟ್ ಒಂದು ಎಲ್ಲಿ ಡೈಲಾಗ್ ಆಯ್ತಾ ಇದ್ದಲ್ಲೇ ಅದು ಗಿರಿಗಿಡ್ದ ಇಂಚ ತೂಪರು ಒಂಚೂರು ತೂನ ಒಂಚೂರು ಇರಾಗ ನರ್ವಸ್ ಫಸ್ಟ್ ಇದು ನಾಳೆ ಹೋಗುದು ಉಪ್ಪರ ಒಬ್ಬದೇಶ ಅಣ್ಣ ತೂಪ್ನಲ್ಲಿ ಫಸ್ಟ್ ಟೈಮ್ ಹೋಗುದಿಲ್ಲ ಒಂದಿಂಚ ನಾಚಿಗೆ ಅಂತದ್ದು ಇಂಚ ಫೇಸ್ ಮಾಡ್ತದ್ದು ಐ ಥಿಂಕ್ ಐ ವಿಲ್ ಲವ್ ವಿತ್ ಯು ಕ್ಲೀನ್ ಪಾಸ್ ಸರಿ ತೂಲ್ಲ ಓಡಿ ತಿರ್ಗುನಿ ಒಂಜಿ ಡೌಟ್ ಎಂಕ ಇಂಗ್ಲಿಷ್ ಬರ್ಪುಜಿ ಓಕೆ ತೂವರು ಎನ್ನಲ್ಲ ಕಡೆ ಯಾನಿರನ್ನು ಮಸ್ತ್ ಲವ್ ಅಂತಂದಿಲ್ಲ ಇದಕ್ಕಿಲ್ಲ ಈ ರಂಗ ಬಂದು ನಮ್ಮೇಲೆ ನೆಕ್ಸ್ಟ್ ಇದೆ ಅಂದ ಎಸ್ ಎಸ್ ಒಂದು ಟ್ರಯಲ್ ಓಕೆ ಎನ್ನ ಎಂಚಿನ ವೈಕ್ ಪಾತ್ರ ಅಂತದೀನಿ ಎನ್ನ ಮೋಕೆದ ಕಡಲ್ಲಿ ಎಂಚಿನ ಶಾಲೆ ಪಾಠ ಆಫೀಸ್ ಅವನ ಯಾನ್ ಈತೆ ಬಂತ ಐ ಲವ್ ಯು ಎಂಕುಂದೆ ಐ ಲವ್ ಯು ಟು ಮೆಗ್ಯ ಮೆಗ್ಯ ಪ್ಯಾಂಟ್ ಬಸತ್ತೆ ಪ್ಯಾಂಟ್ ಬಸತ್ತೆ ಬಾರಿ ಪೊರ್ಲುಂಡು ಎನ್ನ ಹೃದಯ ಪೋಸತ್ತಿತ್ತು ದಾದಿ ಗೊತ್ತುಂಡೆ ಮದ್ಯಪಾನ ಧೂಮಪಾನ ಮಂತರ ಬಲ್ಲಿ ಅಂಚ ಎನ್ನ ನಾಪಿನಾರ್ ಅಂಡೆ ದಾದತೆ ಮೆಗ್ಯ ತೂ ದಾಂಡತೆ ಯಾನಿರೇನು ವಿಷಯದಾಗ ಗೊತ್ತುಂಡೆ ಐ ಲವ್ ಮೆಗ್ಯ ಒಂದು ಲವ್ ಪಾಸ ಅಂತ ಮದ್ವೆ ಯಾರ ಯಾನ್ ಮದುವೆ ಅಲ್ಲಿ ವೈದಿನೆ ಲವ್ ಪಾಸನ್ ಮೆಗ್ಯಾನ್ ದಾದ ಕಂಪನಿ ಇದು ಬೇತಿಕ್ ಟ್ರೈ ಮನ್ಪಲಿ ಅದು ಬರಡ ಅಥವಾ ಮೂನಂತೆ ತರ್ಪುವೆ ಬಾಯ್ ಮೆಗ್ಯ ಜಾಗ್ರತೆ ಇಲ್ಲಡೆ ಬೋನಾಗ ಬೇಜಾರಾಗ್ಬಿಡಿ ಬರುತ್ತೆ ಅಂಚ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಓಕೆ ರೂಪೇಶ್ ಅಣ್ಣ ಬಲ್ಲಿ ಇದು ರೀಲ್ ಲೈಫ್ ಪನ್ನ ಪಿಕ್ಚರ್ ಪುರ ಪೊನ್ನಂತದ್ದು ಓಕೆ ಅದು ಮದ್ಮೆ ಪುರ ಓಕೆ ಮಂತಾತು ರಿಯಲ್ ಲೈಫ್ ಇಡ್ದಲ್ಲ ಮದ್ಮೆ ಆಪುಜಾರ ರೂಪೇಶ್ ಅಣ್ಣ ಮದ್ಮೆ ಆಪುಜಾರ ನನ್ನ ಗೊತ್ತಿದೆ ನಮ್ಮ ಕೊರೋನಾ ಫ್ಯೂಚರ್ ಅಂತ ಗೊತ್ತಿದೆ ನಮ್ಮ ಸದ್ಯ ಪ್ಲಾನ್ ಇದ್ದು ಸತ್ಯವಲ್ಲ ನನ್ನ 4 ವರ್ಷದ ಮಟ್ಟಿಗೆ ಪ್ಲಾನ್ ಇದ್ದು ಮದ್ಮೆ ಆಪನ ತೂದುಲ ಆಪುಜಾರಲ್ಲ ತೂದುಲ ದೀತಿದ್ವಿ ಸೊ ತೂಕ ಅಂದಿತ್ತು ಕೊರೋನಾ ಮಾತ್ರ ನಾನು 8 ವರ್ಷ ಎಂಜಾನ್ ಗೊತ್ತಿದ್ವಿ ಫ್ಯೂಚರ್ ತೂಕ ಇತ್ತು ಸದ್ಯಗಂತೂ ಪ್ಲಾನ್ ಇತ್ತು ಫ್ಯೂಚರ್ ತೂಕ ರೂಪೇಶ್ ಅಣ್ಣ ನಮ್ಮ ಇಲ್ಲಡೆ ಕತೆ ತೊಟ್ಟಿಗೆ ಒಂಜಿ ಹೊಸ ಟ್ಯಾಲೆಂಟ್ ನಕಲು ಬರ್ಪೇರು ಸೊ ಅಂಚೆನೆ ಇನಿಲ್ ಒಂಜಿ ಟ್ಯಾಲೆಂಟ್ ನಕಲು ಬೈದೇರು ಸೊ ಅಕ್ಲೇನ್ ಒಂಜಿ ಈ ಇಲ್ಲಡೆ ಮೋಕೆಡಿ ಎದುಕೋನಗ ಡೆಫಿನೆಟ್ಲಿ
ರೂಪೇಶ್ ನಮ್ಮ ಏತು ಪೊರ್ತು ವಾದ್ಯಘೋಷದ ಮೂಕ ವಿಸ್ಮಿತ ಮಲ್ತಿನಂಚಿನ ಶ್ರೀಯುತ ಪ್ರಶಾಂತ್ ಸಜಿಪ ಸರ್ ಬಲಿ ಸರ್ ಸರಿ ಬನ್ನಿ ರೂಪೇಶ್ ಬೇರೆನ ಬಗ್ಗೆ ಪನ್ನೋಡು ಪಂದಾಡ ಇಂಚು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಂಡು ವಾದ್ಯಘೋಷಾಡೆ ಸೊ ನಮ್ಮ ತುಳುನಾಡು ಬಾರಿ ಮಲ್ಲ ಪೆರ್ಮೆ ಅವರಿಗೆ ಅಂಚೆ ನನ್ನ ಹಿಮ್ಮೇಳ ಉಂಟು ಸರ್ ಬಲಿ ಸರ್ ಮಾತ ಬಲಿ ಪ್ರಸನ್ನ ಪನ್ನೆ ಇರಿಗ ಈ ವಾದ್ಯಘೋಷ ಕಲ್ಪರೆ ಸ್ಫೂರ್ತಿ ಒಲ್ತು ಬರ್ತಾರೆ ಬೊಕ್ಕ ಎಂಚ ಕಲ್ತಾರೆ ಇಂಕಲ ಹಿರಿಯರಿ ಆಗ್ಲಿರ್ದಿಂಚಲ್ಲ ವಾದ್ಯ ಮಂತ ಒಂದಿತ್ತ ಇಂಕಲ ಅಜ್ಜೇರಿ ಹಿಡಿದು ಇಂಕಲ ಪೊಪ್ಪ ಪೂರ ಮಂತ ಒಂದಿತ್ತ ಅಂಚಾದ ಇಂಕ್ಲಿಗೆ ಇದು ಇಂಕಲ್ನ ವಂಶ ಪಾರಂಪರ್ಯ ಇಂಚೆ ವಾದ್ಯದ ಮಂತ ಒಂದಿಲ್ಲ ಕೆಲಸ ಅಂಚಾದೆ ಅಕ್ಕಲೇ ಸ್ಫೂರ್ತಿ ಹಿರಿಯ ಅಕ್ಕಲೇ ಸ್ಫೂರ್ತಿ ಇಂಕ್ಲಿ ನಮ್ಮ ತುಳುನಾಡದಲ್ಲಿ ಬಾರಿ ಪೆರ್ಮೆದ ಕಲೆ ಒಂದು ಪ್ರಶಾಂತ್ ಸಜಿಪ ಪನೋಡು ಬಂದ ಮಣಿಕಾಂತ್ ಕದ್ರಿ ಸಂಗೀತ ಲೋಕದ ಮಲ್ಲ ಸಾಧನೆ ಮಾಡ್ತೀನಿ ಮಣಿಕಾಂತ್ ಕದ್ರಿ ಅರ್ನ ದೊಡ್ಡಪ್ಪ ನಮಗೆ ಬೊಕ್ಕ ಮಕ್ಕಳ ಮೂರ ಒಂದು ಹಿಮ್ಮೇಳ ಇಲ್ಲಿ ಮಟ್ಟದ ಪರಿಚಯ ಅನ್ನಕಲ್ಲ ಓಕೆ ಅಲ್ತರ್ದಲ್ಲಿ మీరు జితేష్ జోగి బంద్ ప్రశాంత్ అన్ననొట్టిಗೆ ಇತ್ತು ಎಂಕುಲು ಇಂಚಾಪಾಗ ಪೋಯ್ದಿ ದೊಂಗೂರು ದಿಂಚಿ ಎಲ್ಲಿಯರ್ ದಿಂಚಿ ಪ್ರಶಾಂತ್ ಅಣ್ಣನೊಟ್ಟಿಗೆ ಓಲಿತ್ತು ನಲಾರ್ನ ಶ್ರುತಿ ವಾದ್ಯಕ್ಕೆ ಶ್ರುತಿ ಪಂಡ ಆರಿ ವಾದ್ಯಕ್ಕೆ ಶ್ರುತಿ ಬೋಡೈತೆ ವಾದ್ಯದ ಶ್ರುತಿ ಜಿತೇಶ್ ಜೋಗಿ ಪ್ರಶಾಂತ್ ಅಣ್ಣನೊಟ್ಟಿಗೆ ಯಾರು ಬೋಡೆ ಆರ್ಬೋಡೆ ಬೊಕ್ಕ ಬಾರಿ ಎಡ್ಡ ಮರಮನಿ ಬಾರಿ ಜಾಲಿ ಆರು ಇಜ್ಜಿನ ಬೋರ್ ಹಾಕು ಕೋಲದವಳು ಈ ಕೋಲದಡೆ ಪೋನ ಮಾತ ಆರು ಬೋರ್ಡ್ ಹೆಂಗೆ ನೊಟ್ಟಿಗೆ ಇಜ್ಜಿನ ಬೋರ್ಡ್ ಎಂಕುಲು ಪೆಟ್ಟು ಮಲ್ತ ಒಂದು ಒಂಜಿ ಗಲಿಗೆ ಪೆಟ್ಟು ಬೊಕ್ಕ ಸರಿ ಆಪಿ ಅಂಚ ಬೊಕ್ಕ ಒಂದೇ ಪನ್ನಡ ಕಾರ್ತಿಕ್ ಕುಂಜಬ್ಬಲ್ ಬಂದು ಮನೆ ತೋಜಲ್ಲ ಅಂಚರಿ ಎಂಕು ಎಲ್ಲರ ರುಚಿ ಪುಟ್ಟಿನ ರುಚಿ ಒಟ್ಟಿಗೆ ಎಂಕುಲು ಈ ಫೀಲ್ಡ್ಗೆ ಬರೋ ಕಾರಣ ಶಾಲೆಗೆ ಮಾತ ಈ ಟ್ಯಾಲೆಂಟ್ಸ್ ಡೇಗೆ ಮಾತ ಬೊಟೊಂದಿತ್ತ ತಾಸೆ ಮನ ಪಪ್ಪಲ್ಲ ತಾಸೆದಾರೆ ಅಂಚ ಬೊಟೊಂದಿ ಪುನಾಗ ಎಂಕುಲು ಇಂಚನೆ ಬೊಟ್ಟದ ಬಣ್ಣ ಗೊಂಜನ ಬಸಡಿಗೆ ದೂರನ್ನ ಓಲಿತ್ತು ಕೆಲಸ ಪಕ್ಕದ ಎಂಜಾಡಿಗೆ ಬಿಡ್ನಿ ನಿನ್ನ ದರ್ಶನ ಬೋದು ಬರ್ತೀನಿ ಕಾಲೇಜ್ ಇದ್ದು ಪ್ರೋಗ್ರಾಮ್ ಅದು ಬರ್ತೀನಿ ಅಲ್ಪ ಶುರುವಾಯಿನ ಮನದಾನಿ ಅಂಜಿ ಬೇಲೆ ಬೋತೆ ಎಂಕು ದರ್ಶನ ಆಮೇಲೆ ಶುರುವಾಯಿನ ಒಂಜಿ 15 ವರ್ಷ ಅಂದು ಬೊಟ್ಟರಿಗೆ ಅಂತ ಈಗ ಅರ್ಜುನ್ ಒಟ್ಟಿಗೆ ಓಲಿತ್ತನಲ್ಲ ಪ್ರಶಾಂತ್ ಅಂದೆ ಕಾರ್ತಿಕ್ ಯಾನ್ ಬೊಕ್ಕ ಮೇರು ಪನ್ನಡ ಅಂಡ ಡಿಜೆ ದೀಪ್ ಬಂದು ಮೇರೆ ಮೇರ್ ಲಂಚನೆ ಸಮ್ಮೇಳ ಬೊಕ್ಕ ಸೂಪರ್ ತಬಲ ಪ್ಲೇಯರ್ ಪ್ಯಾಡ್ ಪ್ಲೇಯರ್ ಪೂರ ಆಲ್ರೌಂಡರ್ ಮೇರ್ ಅಂಚ ಮೇರ್ಲ ಒಟ್ಟಿಗೆ ಇಜ್ಜಿನ ಒಂಜಿ ಬೋರ್ ಆಪುಂಡು ಅವಳು ಕಲಾನೆ ಎಂಕುಲು ಮಾತ ಒಟ್ಟಿಗೆ ಎತ್ತನ ಒಂಜಿ ಖುಷಿ ಅಂಚನ ಎಂಕಲ ಎದುರು ಕುಂದರ ಪ್ರವೀಣ್ ಅಂದಿಂದು ಎಂಕುಲು ಮಾತ ಒಟ್ಟಿಗೆ ಲಡೆ ಮಲ್ತೊಂದು ಇಂದುಗಳಿಗೆ ರಾಜ ಮಾತ ಗೋಲರ್ ಅವೊಂಜಿ ಬೋರ್ ಆಪುಜಿ ನಿದ್ರೆ ಬರ್ಪುಜಿ ಜಿನ ಗೋಲ ದೈವ ಬಾತರ್ನಾಗ ಎಂಕ್ಲೆ ಮೂಲು ಬರಿಟ್ ದಾದ ಬೇಲೆ ಪುಜಿ ನಿದ್ರೆ ಬರ್ಪುಜಿ ಅವ್ರ ಮಾತ ಎತ್ತರ ಒಂಜಿ ನಿದ್ರೆ ಒಂದು ಕೋಲ ಆಪು ನನಗೆ ಗೊತ್ತಾಗ ಅಂಚ ಅಗ್ಲ ಪೂರ ಪರಿಚಯ ಬಂಡೆ ಇರ್ನ ಪರಿಚಯ ಬಂಡೆ ನಾನು ಶಿವಪ್ರಸಾದ್ ಬಂದು ಅರ್ನೊಟ್ಟಿಗೆ ದೋಲ್ ಬಟ್ಟರು ಪಾಪ ಸೊ 15 ವರ್ಷ ದಿಂಚಿ ಅರ್ನೊಟ್ಟಿಗೆ ದೋಲ್ ಬಟ್ಟಿಲ್ಲ ಸೊ ಇಡೀ ಈತನೇಟ ಎಂಗ್ಲೊಂದು ಈತನಿಗೋಸ್ಕರ ಎಂಗ್ಲ ಪಾತ್ರಗೆ ಮಾನ್ಯತೆ ಕೊಡೋದು ಎಂಗ್ಲ ಈ ಅಂಚಮಾತ ಕಥೆಗೆ ಬತ್ತಿನಿಗೋಸ್ಕರ ನಿಕ್ಲೆಗೊಂಜಿ ಎಲ್ಲೇ ಮಟ್ಟದ ನೆನಪಿನಗಾರಿಕೆ ಇರಡೊಂಜಿ ಎಲ್ಲಿಯ ಕ್ವಶನ್ ಏನ ಇರೊಂಜಿ ಆರ್ಜೆ ಬೊಕೊಂಜಿ ಆಕ್ಟರ್ ಬೊಕ ಡೈರೆಕ್ಟರ್ ಇದು ಮಾತ ಕ್ಯಾರೆಕ್ಟರ್ ಇಡೊಂಡು ಸರ್ ನಕ್ಕೆ ಏನ್ ಸ್ಫೂರ್ತಿ ಸ್ಫೂರ್ತಿ ಬಂದ ಸ್ಫೂರ್ತಿ ಅಂತ ಬಂದ್ರೆ ಇರ್ತಲ್ಲ ಎಲ್ಲಿ ಒಪ್ಪನಾಗ ಎಂಕೊಂದು ಇತ್ತು ತಾದಲ್ಲ ಆವಡು ಹೆಂಗ್ ಟಿವಿ ಬೇಟಕ್ಕೆ ಅಂತ ನಾಲ್ಕು ಜನಕ್ಕೆ ನಮಸ್ಕಾರ ಆಗ್ಲಾಗ ಆವಡು ಬಟ್ ಶಾಲೆ ನಾನು ದುಂಬು ಮಾತಾಡ್ಲಿತ್ತೆ ಡ್ರಾಮಾ ನಡೀತೆ ಯಕ್ಷಗಾನ ನಡೀತೆ ಸಿಂಗಿಂಗ್ ನಡೀತೆ ಭಾಷಣ ನಡೀತೆ ಸಂಜೆ ಕನ್ಫರ್ಮ್ ಇದ್ದಾನೆ ಬಟ್ ಎಂಚ ಬರೋಡು ಅವು ಆಕ್ಟಿಂಗ್ ಊರು ಹೆಂಗ್ ತೀವ್ರ ಬರೋಡು ಸಂಜೆ ಕೆಲವು ಚಾನಲ್ ಟ್ರೈ ಮಾಡ್ತೆ ಕೆಲವು ಚಾನಲ್ ಕೊರಿ ಆಯ್ತು ಬಟ್ ಲಾಸ್ಟ್ ನಮ್ಮ ಟಿವಿದ ಮುಖ್ಯ ನಾನು ಬರ್ತಲೇಕಾದೆ ಸೊ ಅವ್ರಿಗೆ ಬೇಸ್ ಆಡ್ಬೇಕಾದ್ರೆ ಇರು ಎರಡು ಆಕ್ಟರ್ ಅನ್ಕೆ ನಾನು ಆಕ್ಟರ್ ಮಾತ್ರ ಅದ್ದು ಡೈರೆಕ್ಟರ್ ಅನ್ಕೆ ನಾನು ಡೈರೆಕ್ಟರ್ ಮಾತ್ರ ಅದ್ದು ಸಿಂಗರ್ ಅನ್ಕೆ ನಾನು ಖಂಡಿತ ಎಡ್ಡೆ ಸಿಂಗರ್ ಅತ್ತು ಆಂಕರ್ ಅನ್ಕೆ ನಾನು ಆಂಕರ್ ನಂದು ಆರ್ಜನ್ ನಂದು ಮಾತಾಡ ಮಲ್ತೊಂದಿಲ್ಲ ಒಟ್ಟೂರು ದಾದಾಲ ಮಲ್ತೊಂದಪ್ಪುಡು ಆದ್ರೆ ಈ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಮಲ್ಪೊಡೋದಕ್ಕೆ ಭಾರಿ ಆಸೆ ಇರ್ತದೆ ಬಟ್ ಎಲ್ಲ ಒಂದೇ ಪಾಲಿಸಿ ಇದು ನಾನು ಸುಮಾರು ದಿಕ್ಕಡ್ ಬಂತೆ ಕೆಲವು ಪಿಕ್ಚರ್ ಬಂತೇರು ಈ
ರೂಪೇಶ್ ಡ್ಯಾಮ್ ಒಟ್ಟಾರ ಪಿಕ್ಚರ್ ಬಂತು ಬಟ್ ಸ್ಟಾರ್ಟಿಂಗ್ ಮಾತು ಗಿರಿಗಿಟ ಆಗ್ಬೇಕು ದೇವ್ರ ಮಸ್ತ್ ಆಪ್ಷನ್ಸ್ ಬರ್ಬೋದು ಅಪ್ಪ ನಾವು ನಾಡಲ್ಲ ನಾಲ್ ಬತ್ತನೆ ಡ್ರಡ್ ಮಾಡ್ಬೋದು ಇನ್ನೊಂದು ಬರಂಗಿಲ್ಲ ಎಲ್ಲ ದಾರಿ ಬಂದು ಬತ್ತಿನ ಯೂಸ್ ಮಾಡ್ಬೇಕ ಇತ್ತೆ ಪ್ರಾಬ್ಲಮ್ ಕಲೆಯರ್ನ ದಾದ ಬಂದಾಗ ಒಂದು ಸಿನಿಮಾ ಆಗ್ಬೇಕು ನೆಕ್ಸ್ಟ್ ಒಂದು ಸ್ಕ್ರಿಪ್ಟ್ ಮಾತಾಡ್ತಾ ಕೊಡಪ್ಪ ಡೈರೆಕ್ಟ್ ಒಂದು ನಮ್ಮ ದಾದ ಅನ್ಬೋದು ನಮ್ಮ ಕಂಚೆ ಬ್ಯಾಕಪ್ ಇಜ್ಜಂದು ಹೋಗ್ನಾಗ ತಾತ ಬರ್ಪುಣ ಏನು ಬೆಸ್ಟ್ ಯೂಸ್ ಮಾಡ್ಬೋದು ನಾನು ಮಾತಾಡಲ್ಲ ಬಂದ್ಬಿಡೋವಿ ನಿಕ್ಲಿಗೆ ಬೆಸ್ಟ್ ಇತ್ತೆ ಕೆಲವರು ಬಂದ್ರು ಎಷ್ಟು ಕೇಕ್ ಆಫ್ ಮಾಡ್ತಾರೆ ಮಾರ ಅದ್ರ ಫಸ್ಟ್ ಪಿಕ್ಚರ್ ಏನೋ ಮಾತಾಡ್ರಿ ಆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮಾತ ಮಲ್ಕದೆ ಅಂಜನೆ ನಾವು ಒಮ್ಮತ ಬರ್ಕೊಂತಿಲ್ಲ ಐಟ್ ಪಾಸಿಟಿವ್ ದಾಳ ಮಲ್ಕೊಂಬೊಬ್ಬ ಅವೊಂದಿನ ಹೇಳಲ್ಲ ಮಲ್ತಾರ ಸ್ಟೆಪ್ ಆಗ್ಬೋದು ನನಗೆ ಸತ್ಯ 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 ಮ್ಯಾಮ್ ಎರಡು ಅಂಜಿಕೆ ನೋಡು ಇಂಡಸ್ಟ್ರಿ ಇರಗಿ ಏರ್ನ ಒಟ್ಟುಗೆ ಆಕ್ಟ್ ಮಲ್ಪಡುದು ಒಂಜಿ ಎಲ್ಲಿ ಆಸೆ ಉಂಡು ಬೊಕ್ಕೊಂಜಿ ಇರಗಿ ಇಂಡಸ್ಟ್ರಿ ಏರ್ನ ಮಿತ್ ಕ್ರಶ್ ಉಂಡು ಓಕೆ ಇದು ಕ್ರಶ್ದ ವಿಷಯ ಪೂರ ಪಾತ್ರದಿಲ್ಲ ರೂಪೇಶ್ ಸರ್ ಪಣ್ಣಿಲಕ್ಕ ಹಿ ಈಸ್ ಒನ್ ಎಕ್ಸಾಂಪಲ್ ಒಂಜಿ ಆ ಸಕ್ಸಸ್ ಒಂಜಿ ಸ್ಟೋರಿ ಉಂಡತೆ ಇತ್ತೆ ಜನಕ್ಲಿಗ್ ಮಸ್ತ್ ಜನಕ್ಲಿಗ್ ಪನ್ಪಿರ ಹಿಟ್ ಅಂಡ್ ಆರ್ ಪಣ್ಣಿಲಕ್ಕನೆ ಸರ್ ಐತ ಪಿರೌಡಿತ್ತಿನ ಆ ಪರಿಶ್ರಮ ಸಾಧನೆ ಅವು ಏರೆಗ್ಲ ತೋಜುಜಿ ಆರ್ ಆತ ಸಾಧನೆ ಮಂತಿತ್ತೆ ಬೈದೇರು ಎಂಕ್ಲಿಗ್ ಮಸ್ತ್ ಮಸ್ತ್ ಹೆಮ್ಮೆ ಉಂಡು ಮಸ್ತ್ ಖುಷಿ ಉಂಡು ಸರ್ನೊಟ್ಟಿಗೆ ಈ ಒಂಜಿ ಆನ್ ವೇದಿಕೆ ಇಡ್ಕೊಳ್ತೆ ಬಂಡ ಅವು ಎಂಕ್ ಒಂದು ಒಳ್ಳ ವಿಷಯ ಆರ್ ಪಣ್ಣಿಲಕ್ಕನೆ ಈ ಜೈಗೋಸ್ಕರ ಬರೋದಿಲ್ಲ ರೇಪಲ ಆನ್ ಸ್ಕ್ರೀನ್ ಮಂದಿಜಿ ಎಂಕೊಲ್ ಆಕ್ಟ್ ಮಂದಿಜ ಸೊ ಒಂಜಿ ಅಂದ್ ರೂಪೇಶ್ ಸರ್ ನೊಟ್ಟಿಗೆ ನಮ್ಮ ದಾದಿ ಸ್ಟಾರ್ ಅವರು ರಾಕ್ ಸ್ಟಾರ್ ರೂಪೇಶ್ ನೊಟ್ಟಿಗೆ ಎಂಕ್ ಸ್ಕ್ರೀನ್ ಶೇರ್ ಮನ್ಪೊಡು ಮಸ್ತ್ ಆಸೆ ಉಂಡು ಬೊಕ ಕ್ರಶ್ ಬಂದು ಅಂಚ ದಾಲ ಅಂಚ ಕ್ರಶ್ ಅಂದ್ ರೂಪೇಶ್ ಸರ್ ಉಪ್ಪನಾಗ ಬೊಕ ಅರೆ ಮಿತ್ತೆ ತಗೊಂಡಿತ್ತೀನಿ ಪಳ್ಳಕಾರ ಮಸ್ತ್ ಮಸ್ತ್ ಸಮಯ ಇರ್ತಿಂಚ ಸೊ ವೆರಿ ಹ್ಯಾಂಡ್ಸಮ್ ವೆರಿ ಚಾರ್ಮಿಂಗ್ ಸೊ ರಡ್ಲ ರೂಪೇಶ್ ಶೆಟ್ಟಿ ಖಂಡಿತ ಅಂಚ ಹಿ ಇಸ್ ವೆರಿ ವೆರಿ ಡೌನ್ ಟು ಅರ್ತ್ ವೆರಿ ಹಂಬಲ್ ಸೊ ಹಂಬಲ್ ಬಿಗಿನಿಂಗ್ಸ್ ಇಟ್ ಬೈದಿನಾರು ಸೊ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ನಮ್ಮ ಕಥೆಗೆ ಎಂಡ ಒಂಜಿ ಟ್ಯಾಲೆಂಟ್ ತುಯ್ಯ ಒಂಚೂರು ತೆಲ್ತ ನಮ್ಮ ಒಂಚೂರು ಗೊಬ್ಬುಂಡು ಎಡ್ಡದೆ ರೂಪೇಶಣ್ಣ ಡೆಫಿನೆಟ್ಲಿ ದಾದ ಕ್ರಿಕೆಟ್ ಕಬಡ್ಡಿ ಕ್ರಿಕೆಟ್ ಗೊಬ್ಬುಲ ಕೇಜಿ ನಮ್ಮ ಉಲೈ ಇಂಡೋರ್ ಪ್ಲೇ ಒಂಜಿ ನಮ್ಮ ಒಂಜಿ ಲೂಡೋ ಉಂಡು ಸಮ ಡ್ಯಾಗ್ ಲೂಡೋನ ಪ್ರಿಪೇರ್ ಮಾಡ್ತಾ ಬಂಡ ಲಾಕ್ಡೌನ್ ಮಾತ್ರ ಇಲ್ಲ ಒಂದು ಲೂಡೋ ಲೂಡೋನೆ ಗೊಬ್ಬಿನಿ ಸೊ ನಮ್ಮ ಒಂಜಿ ಲೂಡೋ ಮಾಡ್ತಾ ನಮ್ಮ ಲೂಡೋ ದಾದ ಪಂಡ ಉಚ್ಚುದ ಲೂಡೋ ಸೊ ಐನ್ ಗೊಬ್ಬರ ನಿಕಲ್ ಮಾತ್ರ ರಡ್ಯೂಲ್ ಅರಂದೇನ್ವೆ ಸೊ ಮಾತೆರ್ಲ ಗೊಬ್ಬುಗ ರೂಪೇಶ್ ಅಣ್ಣ ರೂಲ್ಸ್ ದಾದ ಬಂದಂಡ ಓಲ್ಪೋದು ವಾ ನಂಬರ್ ನಿಕಲ ಕಾಯಿನ್ ಉಂತುನು ಅಲ್ಪ ಒಂಜಿ ಕ್ವಶನ್ ರೆಡಿ ಮಾಡ್ತಿದ್ದಿಪ್ಪ ಸೊ ಐನ್ ಪನೋಡು ಒಂಜಿ ವೇಳೆ ಲೆಂಚಿ ತಿಕ್ಕಂಡ ನಿಕಲ ಜೀವನ ಮಿತ್ತು ಪೋಯಾರೆ ಬ್ರೇಕ್ ಕೊರ್ನಂಚಿನ ಓ ಪಾಯಿಂಟ್ ಐನ್ ಪನೋಡು ಒಂಜಿ ವೇಳೆ ಸಪೋಸ್ ಉಚ್ಚು ತಿಕ್ಕಂಡ ತಿರ್ತು ಜಪ್ಪರೆ ಓ ಕಾರಣ ನಿಕಲಿಗೆ ಲೈಫ್ ಡಾನ್ ಸೊ ಐನ್ ಒಂಜಿ ಪನ್ನ ನಿಕಲಿಗೆ ಓ ಕಾಯಿನ್ ಅವನೈತೆ ಎಂಕ್ಲೆಗ್ ಬ್ಲೂ ಬ್ಲೂ ಯಾ ಓಕೆ ರೂಪೇಶ್ ಅಣ್ಣ ಒರಿದಿ ನೀತೆ ಈರ್ ಪನ್ನ ನಾವು ಓ ಕಲರ್ ಓ ಕಲರ್ ರೆಡ್ ಕೊರ್ಲಿ ರೆಡ್ ರೆಡ್ ಮಿತ್ತಲ್ಲ ಫೇವ್ರೇಟ್ ಉಂಟಾ ಬ್ಲೂ ಫೇವ್ರೇಟ್ ಓಕೆ ಏರ್ ಫಸ್ಟ್ ಪಾಡುವರು ಮಾಡಿ ರೂಪೇಶ್ ಅಣ್ಣ ಎಸ್ ಒಂಜಿ ಎಸ್ ಒಂಜಿ ಓಕೆ ಅಲ್ಲ ಕ್ವಶನ್ ಇದೆ ಪಾಲದ ಕೆತ್ತದ ಕಸಾಯನ ಮೀನು ಪರ್ನಕ ಗುಚ್ಚಿದ್ದಾರೆ ಎಲ್ಲಿ ಒಬ್ಬನ ಗುಚ್ಚಿದೆ ಎಲ್ಲಿ ಕೊರೋನಾ ಎಫೆಕ್ಟ್ ಜಾಸ್ತಿ ಓಕೆ ನಿಕ್ಲೇಡಿ ಇರ್ಬಾರ್ದು ಎಸ್ ಒಂಜಿ ಓಕೆ ಇರೆಗ್ಲ ಒಂಜೆ ಬುಡ್ದು ಮಲ್ಲೇಜಿ ಇರ್ನ ಫೇವ್ರೇಟ್ ಆಕ್ಟರ್ ಇರು ಕನ್ನಡ ಅವರು ಎನಿ ಇಂಡಸ್ಟ್ರಿ ಫೇವ್ರೇಟ್ ಕ್ವಶನ್ ಬಾರಿ ಬಂಗದನಕ್ಕೆ ಆರೆಗೋಸ್ಕರ ಫಿಲ್ಮ್ ಅಂತೀನಿ ಫೇವ್ರೇಟ್ ಉಂದೆ ಯಾನಕ್ಕೆ ಕನ್ನಡ ಇಂಡಸ್ಟ್ರಿ ಬಂತ ತುಳು ದೇತೊಂಡ ಯಾರನ್ನ ತೂಣ ಬಂಗವ ಕನ್ನಡ ಎಂಕ್ ರಿಷಿ ಬಂದೂರ್ಲೇರು ಅದನ್ನ ಫೇವ್ರೇಟ್ ಆಪರೇಷನ್ ಅಲ್ಲ ಮೆಲ್ಲ ಕವಲುದಾರಿ ನಿಕ್ಲೇಟ್ ಅಣ್ಣ
ಇದೇ ಕ್ವಶನ್. ಇದಕ್ಕೆ ಮಸ್ತ್ ಇಷ್ಟದ ತರಕಾರಿ ಅವು ತರಕಾರಿ ತಿನ್ಪುಜಾರ ತಿನ್ಪೆ ಅಲ್ಲ ಕೆಲವರು ತರಕಾರಿ ಅಲರ್ಜಿ ಉಂಟು ತರಕಾರಿ ಕ್ಯಾರೆಟ್ ಇಷ್ಟ. ಕಾಲೇಜ್ ಉಪ್ನಾಗ ಬಂಗ್ ಮಾಡ್ತೀನಿ ನೀವು ಪಿಕ್ಚರ್ ಬೋತಾರ ಮಸ್ತ್ ಬೋತಾರ ಓಣೊಂದು ಇನ್ಸಿಡೆಂಟ್ ಪೂರ್ತಿ ತೆಗೆದು ಬಿಡ್ತೀನ ತಿಕ್ಕದು ಬೂರ್ದಿನ ಪಂಡ ತಿಕ್ಕದು ಬೂರ್ದಿ ಅಂಚಿನ ಇನ್ಸಿಡೆಂಟ್ ಕಾಲೇಜಿ ಬಟ್ ನೆರಡು ಮಸ್ತ್ ತಿಂತಾರ. ಓಕೆ ರೂಪೇಶ್ ಅಣ್ಣ ಐದು 7. ರೂಪೇಶ್ ಅಣ್ಣ ಒಂದು ಕ್ವಶನ್ ಒಂಜಿ ವೇಳೆ ಇತ್ತೆ ಇದಕ್ಕೆ ನಮ್ಮ ಡ್ರೋನ್ ಪ್ರತಾಪ್ ಏರ್ಮಿ ತಿಕ್ಕರ್ನ ದಾದ ಮಲ್ಪುವಾರು ಅಲ್ಲ ದಾದ ಕೇಂದ್ರ ಫಸ್ಟ್ ಆಫ್ ಆಲ್ ಹೆಂಗ್ ಇನ್ಸಲ್ಟ್ ಮಾಡ್ತಾರೆ ಗೊತ್ತು ದಾದ ಮಂದಿರ್ ಬಟ್ ಆದ್ರೆ ಕೇಳಿ ಈಗ ಈ ನನ್ನ ಟಾಪ್ ಪ್ರಮೋಟ್ ಆಗೋಣ ಈಗ ಪ್ರಮೋಷನಲ್ ಟ್ರಿಕ್ಸ್ ದಾದ ನನ್ ಸಿನಿಮಾ ಅಪ್ಪ ಜನ ರೀಚ್ ಆಗಲಿ ಎಸ್ 1 2 ಈ ಕತ್ತಲದ ಗುಮ್ಮೆನ ಅತ್ತ ಬೊಲ್ಪದ ಕೋರಿಯ ಯಾನ್ ಕತ್ತಲದ ಗುಮ್ಮೆ ಅಂದ್ ಲೇಟ್ ಚೆಪ್ಪುವರು ಲೇಟ್ ಅಂದ್ 4 ಗಂಟೆ ಮುಟ್ಟ ನಿದ್ರೆನೇ ಅಂದ್ ನಿದ್ರೆ ಬರ್ಪಿನ ಪ್ರಾಯ ಆಗ್ತದೆ ನಿದ್ರೆ ಬರಲ್ಲ ಮಂತ್ನೋಕ್ಲಿರು ಇತ್ತ ನೆಟ್ಫ್ಲಿಕ್ಸ್ ಲ ಅಮೆಜಾನ್ ಅಡಿಗೆ ತಪ್ಪ ಆಜಿ 1 2 3 4 5 ಆಜಿ. ರೂಪೇಶ್ ಅಣ್ಣ ಜಾತದಲ್ಪ ಈ ಮಿಕ್ಸರ್ ಬಲ್ಬ್ ಪೂರ ಮಾಡಿರ್ತಲಿ ಆ ಬಲ್ಬ್ ನಿಮ್ಮೆಲ್ಲ ಕಂಡದಾರ ಇದು ಹಿಂಗೆ ಆಕ್ಚುಲಿ ದುಂಬು ಈ ಬ್ಯಾಟ್ರಿ ಇಂಚ ಬಲ್ಬ್ ದಿಕ್ಕ ರೈಟ್ ಭಯಂಕರ ಕೇಳಿರ್ತೀನಿ ಸೈಕಲ್ ಮಾತ್ರ ದಿವನ್ ಬಟ್ ಅವ ಈಗ ಲಕ್ಕಣ ಮನಸ್ಸಿರ್ತೀನಿ ಸುಮಾರು ಜಾತ್ರೆ ನಾನು ಎಲ್ಲ ಗೊತ್ತಿದ್ದೆ ಲಕ್ಕಣ ಇಂಚ ಬಟ್ ಈಗ ಶಾಕ್ ಹಾಕೊಂಡು ಟ್ರೈ ಮಾಡಿದ್ದೀನಿ. ಎಸ್ ಇಮಿಟ್ರಿ ಆಜಿ 1 2 3 4 5 ಆಜಿ 10 ಒಂದು ಶಾಲೆ ಉಪ್ನಾಗ ರಬ್ಬರ್ ಪೆನ್ಸಿಲ್ ಕೊರೆಪುನದೆ ತಲ ಕಂಡದಾರ ಕಂಡದ ಅಂದ್ರೆ ಪಂಡ್ರಾಜ್ ಕಂಡದೆ ಪಂಡ ಆ ಟೈಮ್ ದೆತ್ತದೆ ವರ್ಕ್ ದಾದ ಎಂಕ ಡ್ರಾಯಿಂಗ್ ಮಸ್ತ್ ಇಷ್ಟ ಅದು ಆನೆ ಕದ್ದರು ಕಲ್ಲಾಡಿಕೆ ಕಲ್ಲನೆ ಅಂಡ ಕೊಡ್ತೆ ರಿಟರ್ನ್ ಮಾತ್ರ ಕಂಡದ ಬಿರಬರ್ನೆ ಯಾನೆ ನಾ ಫಸ್ಟ್ ಲಾಸ್ಟ್ ಕಂಟಿನ್ಯೂ ಪೇರು ಲಾಸ್ಟ್ ಕಂಟಿನ್ಯೂ ಬಂದ ನಪ್ಪನ ಕಂಡ ಲಾಸ್ಟ್ ಇದು ಏಪ ಎಂಡ್ ಮಾಡಿದೆ ಸಕ್ಕರ ಮೆಲ್ಲ ದೆತ್ತಕದಿಂದಲ ಕಂಟಿನ್ಯೂ ಅಂದು ಶಾಲೆ ಇನ್ನೊಂದು ಇಯರ್ಫೋನ್ ಪದಂ ಬೋತೀರಿ ನಲ್ಲ ಗೊತ್ತಿದೆ. ಓಕೆ ರೂಪೇಶ್ ಅಣ್ಣ ಐನು ಕೆಂಪು 1 2 3 4 ಫಸ್ಟ್ ಪಿಕ್ಚರ್ ಇನ್ಸಿಡೆಂಟ್ ರೂಪೇಶ್ ಅಣ್ಣ ಎಂಚ ಜರ್ಕ್ ತಿಕ್ಕರಿ ಲೈಫ್ ಹಿಡ್ದಾಗೆ ಗೊತ್ತಿಲ್ಲ ಜನಕ್ಕೂ ಒಂದು ಜರ್ಕ್ ನಿಲ್ಬೇಕು ಕೆಲವೊಂದು ಸಿನಿಮಾಸ್ ಆಬ್ವಿಯಸ್ಲಿ ಸಿನಿಮಾ ಬೇರೆ ನಂಗೆ ಆಂಕರಿಂಗ್ ನಾನು ದೇವ್ರ ಮಿತ್ತೆ ಪೋತೀನಿ ಪಿಕ್ಚರ್ದ ವಿಷಯ ಬಂದ ಕೆಲವು ಸಿನಿಮಾ ನಾವು ಮಾಡ್ತಿದ್ದು ನಂಗೆ ನೆರಳ ದಿಕ್ಕುನು ನೆನಪುನು ಆಯ್ತು ನಮ್ಮ ಥಿಯೇಟರ್ಗೆ ನಮ್ಗೆ ಕೋಡ ಪ್ರತಿ ಸಿನಿಮಾ ಯಾವ ಇಡೀ ಮುಟ್ಟು ಸಿನಿಮಾ ಮಾಡ್ತಿದ್ದಿಲ್ಲ ಪ್ರತಿಯೊಂದರ ಪ್ರಮೋಷನ್ ಮಾಡಿದೆ ಬಟ್ ಎಲ್ಲ ಹಿಟ್ ಸಿನಿಮಾದ ಲೆಕ್ಕನ ಮಾಡಿದೆ ಬಟ್ ಕೆಲವೊಂದು ಸಿನಿಮಾ ನಮ್ಮ ಆಯ್ಕೆ ಮಾಡ್ಕೊಂಡಾಗ ದಾರಿಗೆ ತಪ್ಪು ಅಂತ ಬಂದಾಗ ನಾವೊಂದು ದಾದ ಅಕ್ಲಿಗೊಂದು ವ್ಯಾಲ್ಯೂ ಕೊಡ್ದು ಅಥವಾ ಪಾತ್ರಕ್ಕೆ ವ್ಯಾಲ್ಯೂ ಕೊಡ್ದು ಅಥವಾ ಸಿಚುವೇಶನ್ ಬಂದು ಮುಂಚೆ ಮಂಚೊಂದಲ್ಲಿ ಒಂದು ಸಪೋರ್ಟ್ ಮಾಡ್ತಾರೆ ಅಂಚಾದ ಎಲ್ಲಿ ಅಕ್ಲಿ ಸಪೋರ್ಟ್ ಮಾಡ್ತಿರ್ಬೋದು ಅದನ್ನ ನಾನು ಜರ್ಕಾದಪ್ಪ ಆದ್ರೆ ಅಕ್ಕ ವಿಷಯ ಜರ್ಕಾದ ಎಂಕೊಂದು ಒಂದು ಬರೋಣ ನಾನು ಒಂದೇ ಸಿನಿಮಾ ಬಂದಿತ್ತು ಹೂವನ್ ಗೊತ್ತಂಜಿ ಒಂದು ಸಿನಿಮಾ ರೀಸೆಂಟ್ ಎಂಕೊಡಿ ಫೇಸ್ಬುಕ್ ಕೊಡು ಮೆಸೇಜ್ ಮಾಡಿದ್ದ ಅಪ್ಪ ಫಸ್ಟ್ ನೆರವಿದ್ದು ಕ್ರಿಟಿಸಿಸಮ್ ಅಂತ ಬರೋದಿರ್ತದೆ ಅವ್ರು ಫೇಸ್ಬುಕ್ ಒಂದು ಆಪ್ಷನ್ ಉಂಟು ಕೆಲವರು ನಮ್ಮದು ಮದುತಾನೆ ಇದ್ದ ಒಂದು ಮೆಸೇಜ್ ಬರ್ತಿತ್ತೆ ಗಿರಿಗಿರಿ ದುಂಬು ಇದಕ್ಕೆ ಸಿನಿಮಾ ಅಂತ ನಟ್ಟಲ್ಲಿ ಇರ್ತದೆ ಎಂಕೋ ಎತ್ತು ಡಿಸ್ಟರ್ಬ್ ಆಗುತ್ತೆ ಅನ್ಕೊಂಡ ಅಂಚಿನ ಒಂದು ದಾದ ಮಾಡಿಲ್ಲ ಮಾರ ಯಾರು ಆಕ್ಟಿಂಗ್ ಮಾಡಿ ಮಾರ ಯಾರು ಡೈರೆಕ್ಟರ್ ಇರುತ್ತೆ ಯಾರು ಆಕ್ಟರ್ ಇಲ್ಲ ಯಾರು ನಟ್ಟು ಮಂಚಿನ ಮನ್ಕೊಡು ಸೊ ಐದು ಒಕ್ಕ ನಿನ್ನೆ ಸಿನಿಮಾ ಮಲ್ಪೋಡ ಬಿಡ್ಚ ಸೀರಿಯಸ್ ಆವಡು ಇಂಕ್ ಸೊ ಅಪ್ಪಗನೇ ನೀನು ಎಂದನೇ ಒಂದು ಸಿನಿಮಾ ಮಲ್ಪಡು ಗಿರಿಗಿಟ್ ಮಲ್ಪಡು ಹೌದು ಉಚ್ಚಲಾಗ ತಿರ್ದು ಬರ್ತಲ್ಲ ನೆಕ್ಸ್ಟ್ ಏನಿದೆ ನಿಂತು ಹೋಗ್ಲಾಗ ಇದು ಚೆನ್ನ
ಪಲ್ಲೆ ಗೀತೆ ಶನ ಜೀವನ ಒಂಜಿ ಇರೆಗೊಂಜಿ ಇಂಡಸ್ಟ್ರಿ ಲೈಫ್ ಡಾಡು ಅತನ ಜೀವನ ಡಾಡು ಒಂಜಿ ಮುಟ್ಟು ತಿಕ್ಕಿನಿ ಮಿತ್ತು ಬೇರೆ ಯಾನ್ ಶಾರ್ಟ್ ಫಿಲ್ಮ್ ಅಂತ ಒಂದಿತ್ತ ಶಾರ್ಟ್ ಫಿಲ್ಮ್ ಎಂಕ್ ಒಂಜಿ ಸ್ಟೇಜ್ ಎಂಕ್ ಇನ್ನೊಂಜಿ ಪಂಡ್ರೆ ಇತ್ತು ನಂಗೆ ಮಸ್ತ್ ಎಂಕ್ ಇನ್ಸ್ಪಿರೇಷನ್ ಬಂದ ಬೇರೆ ರೂಪೇಶ್ ಅನ್ನನೆ ಆರಪ್ಪ ಆಲ್ಬಮ್ ಶಾರ್ಟ್ ಫಿಲ್ಮ್ ಪುರ ಮಂತ ಅಪ್ಪಾಗ ನಾನು ಅವರಿಗೆ ಮೆಸೇಜ್ ಬಂದಿತ್ತ ಫೇಸ್ಬುಕ್ ಇನ್ಸಿಡೆಂಟ್ ಬಂದಾರ ಅವೆಂಡ ಇತ್ತಲ್ಲ ಉಂಡು ಅಪ್ಪಾಗ ನಾನು ರೂಪೇಶ್ ಅನ್ನ ಎಂಕ್ ಒಂಜಿ ಫಿಲ್ಮ್ ಅನ್ಕೊಡು ಒಂದು ಅವು ಡ್ರೀಮ್ ಎಂಕಿತ್ತ ರೀಸೆಂಟ್ಲಿ ಆಂಡದು ಮಂಕು ಬಾಯಿ ಥ್ರೂ ಆಂಡ ಎಂಕ್ ಓಕೆ ಪನ್ನಾಗ ರೂಪೇಶ್ ಅನ್ನ ಫಿಲ್ಮ್ ಅಂತೆ 2014 ಪಂತಿನಿ 18 ಸ್ಟಾರ್ಟ್ ಮಾಡ್ತಾರೆ ಸೊ ಅವು ಎಂಕ್ ಮಸ್ತ್ ಜೀವನ ಒಂಜಿ ಮಿತ್ತು ಪೋಪನಂಜಿನ ಬೇಕ್ ಕಂತ ಕೊತ್ತಲು ನನ್ನ ತೋಡು ದಾದ ಇಂಚಿನ ಬಂದು ಸೊ ಒಂಜಿ ಮಲ್ಲ ಖುಷಿ ಓಕೆ ಇದು ಬರ್ತು ಮುಟ್ಟ ನಮ್ಮ ಲೂಡ ಗೊಬ್ಬೆ ಅಂತೂ ನೂದಕ್ಕೆ ಎತ್ತರ ಜನ ಗೊಬ್ಬುದು ನೂದಕ್ಕೆ ಎತ್ತಗ ಈ ಮೂವಿ ಮಲ್ಲ ಹಿಟ್ ಆಯ್ಬೇಕ ನಮ್ಮ ನೂದಕ್ಕೆ ಮುಟ್ಟ ಎತ್ತಗ ಓಕೆ ನನ್ನ ಪಿರ ನಮ್ಮ ಕತೆ ಬಂಟು ನಂಚಿ ಪೊಯ್ ಶೋರ್ ರೂಪೇಶ್ ಅಣ್ಣ ಫೈನಲಿ ಮಾತಾಡಲ್ಲ ಈ ಪ್ರೋಗ್ರಾಮ್ಗೆ ಇನಿ ಬರ್ತಾರೆ ಅಂಚಮಾತ ಕತೆ ಬಂದ್ ಶೋಕ್ ಬರ್ತದ ನಿಖಿಲ್ ಒಂದು ಜಾತಿ ಕತೆ ಕ್ಲೀನ್ ಪಂಡಾರೆ ಎಂಚ ಅವನು ಸರ್ ಖಂಡಿತ ಖುಷಿ ಆಗಿದೆ ಯಾಕಂದ್ರೆ ಸುಮಾರು ಟೈಮ್ ನಮ್ಮಲ್ಲ ಈ ಆನ್ಲೈನ್ ನಾವು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಪರ ನಮ್ಮನ್ನ ಟ್ರೈ ಮಾಡ್ಬೋಯ್ತು ಈ ಲಾಕ್ಡೌನ್ ಟೈಮ್ ಮಸ್ತ್ ಜನ ಡಿಪ್ರೆಷನ್ ಇಲ್ಲರಿ ಮಸ್ತ್ ಜನ ಮಂಡೆ ಹಚ್ಚಡ್ ಇಲ್ಲರಿ ಎಂಟರ್ಟೈನ್ಮೆಂಟ್ ಕಾತೊಂದಿಲ್ಲರಿ ಸೊ ಎಂಕ್ಲ ಈ ಫೇಸ್ಬುಕ್ ಅದನ್ನ ಟಿವಿ ಚಾನಲ್ ಮತ್ತೆ ಮಂಗೊಂದಿಲ್ಲ ಬಟ್ ಎಂಕ್ಲಾಗೆ ಒಂಚೂರು ಎಂಟರ್ಟೈನ್ಮೆಂಟ್ ಬೋರ್ಡು ಸೊ ಮೂರು ದಿಕ್ಕಿಂಡು ಅಂಚಮಾತ ಕತೆ ಎಂಕ್ಲ ಕತೆ ನಿಖಿಲ್ನ ಕತೆ ಮಾತಾಡಲ ಕತೆ ಸೊ ಒಟ್ಟು ಕಾರ್ಯಕ್ರಮ ಎಂಕೊಂದು ಎಂಜಾಯ್ ಆಗಿ ಮಾತಾಡಲು ಸೂಪರ್ ಸರ್ ಥ್ಯಾಂಕ್ ಯು ಸರ್ ಬನ್ನಿ ಎಂಕ್ಲ ಮಂಕು ಬಾಯ್ದ ಟೀಮ್ ದಲ್ಲ ನಿಕ್ಲ ಮಾತ ಹೆಂಗ್ ಎನರ್ಜೆಟಿಕ್ ಟೀಮ್ ನಿಕ್ಲ ಮಾತಾರಲ್ಲ ಉತ್ಸಾಹ ಮಸ್ತ್ ಸ್ಪೀಡ್ ಅದು ಮತ್ತೆ ಆಲ್ ದಿ ಬೆಸ್ಟ್ ಗಾತೆ ಬಂದು ಥ್ಯಾಂಕ್ ಯು ಸರ್ ಪಲ್ಲೆ ಮ್ಯಾಮ್ ಮಸ್ತ್ ಖುಷಿ ಆಂಡಿಡೆ ಬರ್ತದೆ ಮಸ್ತ್ ಸಪೋರ್ಟಿವ್ ಇರ್ನ ಕ್ರೂ ಉಂಡು ಇಲ್ಲ ಬಾರಿ ಶೋಕಡೆ ಕಾರ್ಯಕ್ರಮ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲಿನ ಇಡೀಲೆತ್ತದು ಎಂಕ್ಲ ಫಿಲ್ಮ್ ಪ್ರಮೋಟ್ ಮನ್ಪರ ಚಾನ್ಸ್ ಕೊರ್ನೇಕೆ ಮಸ್ತ್ ಥ್ಯಾಂಕ್ಸ್ ಇರಗ್ಲ ಇರ್ನ ಮಾತ ಕ್ರೂ ಮೆಂಬರ್ಸ್ ನಕ್ಲೆ ಥ್ಯಾಂಕ್ ಯು ಸೊ ಫಸ್ಟ್ ಆಫ್ ಆಲ್ ಮಾತಾಡಿಗ್ಲ ಥ್ಯಾಂಕ್ಸ್ ದಯಪಂಡ ಎಂಕಲ್ನ ಇತ್ತೆ ಆನ್ ಎಂಚಿನ ಮ್ಯೂಸಿಕ್ ಮಾತು ನಿಂಗಲು ತೆರೆತ ಮುನ್ ಎದುರುಡು ಪೂಜ ಇನ್ನಿಕಾನಗ ಮಸ್ತ್ ಜನಕ್ಕೆ ಗುರ್ತಪ್ಪು ಈ ಪ್ರೋಗ್ರಾಮ್ ತೂಪಿನಕ್ಲಿಗೆ ಮಸ್ತ್ ಗುರ್ತಪ್ಪು ಮಂಡಂಜಿ ರೂಪೇಶ್ ಅನ್ನ ಬೊಕ್ಕ ಮೇರ್ನ ಸೊ ಎಂಕಲ್ನ ಎಂಕುಲು ದಾದ ವರ್ಕ್ ಮಾಲ್ದ ಅವು ಟೀಮ್ ದಿತ್ತಿನಕ್ಲಿಗೆ ಗೊತ್ತು ಜನಕ್ಲಿಗೆ ಐತೆ ವರ್ಕ್ ತೋಜುನು ಬಟ್ ಅವು ಏರ್ ಮಾಲ್ದಿಂದ ಅದಂಗೆ ಗೊತ್ತು ಪೂಜಿ ಸೊ ಈ ಕಾರ್ಯಕ್ರಮದ ಮುಖ್ಯನ ಮಾತೆರೆಗ್ಲ ಎಂಕಲ್ಲ ಮುಖ ಪರಿಚಯ ಅಂಡ್ ಸೊ ಮಾತೆರೆಗೆ ಎಂಕಲ ಗುರ್ತಾಂಡ್ ಬಂದಿರ ಮಸ್ತ್ ಖುಷಿ ಆಪನ್ ಸೊ ಈ ಪ್ರೋಗ್ರಾಮ್ ಬತ್ತದು ಮಸ್ತ್ ಖುಷಿ ಅಂಡ್ ಮೇರೆ ಎಂಕ್ಲಿನ ಲೆತ್ತೊಂಬತ್ತದು ಏನಕ್ಕೆ ನಾನು ಸಜೆಸ್ಟ್ ಮಾಡ್ತೀನಿ ಸೊ ಅದೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದು ಈರೆಗ್ಲ ಥ್ಯಾಂಕ್ಸ್ ಸರ್ ಬನ್ನಿ ಡೈರೆಕ್ಟ್ ಸರ್ ಬನ್ನೋಡು ಡೈರೆಕ್ಟರ್ ನಾ ವೇಟ್ ಪನ್ನೋಡು ಬನ್ನಿ ಸರ್ ಎಂಕ್ ಮಸ್ತ್ ಖುಷಿ ಅಂಡ್ ಆಕ್ಷನ್ ಕಟ್ ಪೂರ ಎಡ್ ಟೈಮ್ ಅಂತಾರೆ ಈರ್ನ ಪ್ರೋಗ್ರಾಮ್ ಅವ ಎಂಕ್ ರೆಫರ್ ಮಾಡ್ಬೇಕು ಮಸ್ತ್ ಖುಷಿ ಅಂಡ್ ದಯಪಂಡ ನಮಕ್ ಫಿಲ್ಮ್ ಪಂಡಿ ಬೊಕ ಪಬ್ಲಿಸಿಟಿ ಮೇನ್ ಒಂಜಿ ನಮಕ್ ಎಡ್ಡೆ ರೀತಿ ಆಂಡ ಜನಕ್ಲೆ ರೀಚ್ ಆಪುಂಡು ಒಂಜಿ ಸೊ ಎಡ್ಡೆ ಪ್ರೋಗ್ರಾಮ್ ನಿಕ್ಲ ಜವನೇರ್ ಪೂರ ಮಸ್ತ್ ಎಂಕ್ ಖುಷಿ ಅಂಡ್ ಬೊಕ ಕಾಮಿಡಿ ಇನ್ಸಿಡೆಂಟ್ ಆವಡ ಅಕ್ಕ ಮಂದಿನ ಆಕ್ಟರ್ ಮಲ್ಲ ಆಕ್ಟರ್ಸ್ ಅಕ್ಲು ಸುಲುತ ಸೊ ಅಕ್ಲು ಬರ್ತದ ಕಾಮಿಡಿ ಮಂತಿನ ಆವಡ್ ಬೊಕ ಪೂರ ನಮ್ಮ ದಾದ ನಮ್ಮ ಲೈಫ್ ಬಗ್ಗೆ ಶೇರ್ ಮಂತ ಒಂಜಾತಿ ವಿಷಯ ನಮಕ್ ನೆನಪು ಮಾಡ್ಕೊಳಕ ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಮಂಕು ಬಾಯಿ ಬೇಗಡ್ ಬರ್ಪುಂಡು ಆ ಫಿಲ್ಮ್ ತೂಲೆ ಸಪೋರ್ಟ್ ಮನ್ಪುಲೆ ಇಂಕ್ಲೊಂಜಿ ಎಲ್ಲೆ ಪ್ರಯತ್ನಕ್ಕೆ ನಿಕ್ಲೊಂಜಿ ಮಲ್ಲ ಮಟ್ಟದ ಸಹಕಾರ ಥ್ಯಾಂಕ್ ಯು ಮಂಕು ಬಾಯಿ ಫಾಕ್ಸಿ ರಾಣಿ ಈ ಮೂವಿ ಒಂಜಿ ಎಡ್ಡ ಹಿಟ್ ಕೊರಡು ಮಾತ ತೆರೆ ಮುಂದೆ ಬೊಕ ತೆರೆ ಹಿಂದೆ ಏರ್ಪುರ ಬೆಂತೆರ ಅಕ್ಲಿಗೆ ಮಾತೆರೆಗ್ಲೊಂಜಿ ಮಲ್ಲ ಬ್ರೇಕ್ ಕೊರಡು ಪನಂದು ಈತನೇಟ ಎಂಕ್ಲ ಕಾರ್ಯಕ್ರಮ ಬರ್ತದೆ ನಿಖಿಲ್ನ ಕಥೆಯಲ್ಲಿ ಎಂಕ್ಲಿಗೆ ಬನ್ನೇಕ್ ಮಸ್ತ್ ಧನ್ಯವಾದಗಳು ಈತನೇಟ ಇಲ್ಲಲ್ಕೊಂಡೊಂದು ಕಾರ್ಯಕ್ರಮ ತೂಯಿನಾಕ್ಲಿಗೆ ಮಾಚರೆಗ್ಲ ಮಲ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತಂದು ಕಾರ್ಯಕ್ರಮದ ಅಖೇರಿದ ಅಂಚಿ ಬರ್ಕ ಕಾರ್ಯಕ್ರಮದ ಅಖೇರಿಗೆ ಯಾನೇ ಪಲ ಎಲ್ಲ ಥಾಟ್ ಪನಂತ ಇನ್ನಿಲೊಂದು ಅಂಚಿನ ಎಲ್ಲ ಥಾಟ್ ಪತಂದು ಬೈದೆ ಮಾಚರ್ಲ ಪನ್ಪೇರು ದೇವೇರ್ನ ಭರವಸದ ಮಿತ್ತು ಕುಲ್ಲುಲೆಂದು ಅಂಡ ದೇವೇರ್ ಪನ್ಪೇರಿಗೆ ಎನ್ನ ಭರವಸದ ಮಿತ್ತು ಖಂಡಿತವಾದ್ಲ ಕುಲ್ಲು వచ్చి ದಾಯ ಪಣ್ಣಂದ ಯಾನ್ ನಿಕ್ಲ ಭರವಸದ ಮಿತ್ತುಲ್ಲೆ ನಿಖುಲು ದಾದನೊಂಜಿ ಮಂತರ್ನ ನಿಕ್ಲ ಸಪೋರ್ಟ್ಗೆ ಯಾನುಲ್ಲೆ ಅಂದು ದೇವೇರ್ ಪನ್ಪೇರಿಗೆ ಅವಕ್ಕೋಸ್ಕರ ಮಾತ್ರಲ ದಾದನೊಂಜಿ ಬೇಲೆ ಮನ್ಪಲಿ ಸೊ ಆ ಬೇಲೆಗೆ ಎಡ್ಡ ರೀತಿ ರೀತಿನ ದೇವೇರ್ ಖಂಡಿತವಾದ ಸಪೋರ್ಟ್ ಪನಂದು ಕಾರ್ಯಕ್ರಮ ಮುಗಿತಂದುಲ್ಲೆ ಟಾಟಾ ಬಾಯ್ ಬಾಯ್ ಟೇಕ್ ಕೇರ್